शङ्कर करुणाकर मामव भावसागर तारका गंगाधर शङ्कर करुणाकर मामव भावसागर तारका गंगाधर शङ्कर करुणाकर मामव भावसागर तारका शम्भो शिव शम्भो स्वयंभो शम्भो शिव शम्भो स्वयंभो निर्गुण परब्रह्म स्वरूपा गम गम भूता प्रपञ्चरहिता निर्गुण परब्रह्म स्वरूपा गम गम भूता प्रपञ्चरहिता निर्गुण परब्रह्म स्वरूपा गम गम भूता प्रपञ्चरहिता निज गुह निहित नितान्त अनन्त निज गुह निहित नितान्त अनन्त आनन्द अतिशय अक्षयलिङ्गा आनन्द अतिशय अक्षयलिङ्गा शिव गिरीश नरेश परेश महेश विलेशय भूषण भो साम्ब सदाशिव शम्भो शङ्कर शरणं मे तव चरणयुगम् उभया दिव्य सुमङ्गल विग्रहया लिङ्ग
शम्भो शङ्कर शरणं मे तव चरणयुगम् दूरीकुरु मामज्ञमनाथं दूरीकुरु मे दुरितं भो साम्ब सदा शिव शम्भो शङ्कर शरणं मे तव चरणयुगम् शिवाय नमः शिवाय नमः शिवाय नमः नमः शिवाय शिवाय नमः शिवाय नमः शिवाय नमः नमः शिवाय सचराचर जनन स्थितिलय कारण भो साम्ब सदा शिव शम्भो शङ्कर शरणं मे तव चरणयुगम् अन्तःकरण विशुद्धिं भक्तिं च त्वयि सतीं प्रदेहि विभो साम्ब सदा शिव शम्भो शङ्कर शरणं मे तव चरणयुगम् करुणावरुणालय मयि दास उदासस्तवोचितो नहि भो साम्ब सदा शिव शम्भो शङ्कर शरणं मे तव चरणयुगम् शिवाय नमः शिवाय नमः शिवाय नमः नमः शिवाय शिवाय नमः शिवाय नमः शिवाय नमः नमः शिवाय श्री गुरुभ्यो नमः संसारैक निमित्ताय संसार निधनाय च नमः संसार रूपाय निस्संसाराय शंभवे श्री गुरुभ्यो नमः नमो देव्ये ಪರಮ ಪೂಜ್ಯ ಶ್ರೀಗಳವರ ಸನ್ನಿಧಾನಕ್ಕೆ ಪೊಡಮಟ್ಟು ಪೂಜ್ಯ ಹೆಗ್ಗಡೆಯವರ ಅಡಿದಾಬರುಗಳಿಗೆ ವಂದಿಸಿ ಕಾರ್ಯಕ್ರಮವನ್ನು ಆರಂಭಿಸುವುದಕ್ಕೆ ಸನ್ನಿಧಾನದ ಅಪ್ಪಣೆಯನ್ನು ಪ್ರಾರ್ಥಿಸ್ತೇನೆ. ಬಂಧುಗಳೇ, ನಮ್ಮ ಸಂಕಲ್ಪಗಳು ಸತ್ಯವಾಗಬೇಕಾದರೆ ಸತ್ಯ ಸಂಕಲ್ಪನಾದ ಭಗವಂತನ ಅನುಗ್ರಹ ಬೇಕು ಅಂತ ನಂಬಿದ ನೆಲ ನಮ್ಮದು. ಇವತ್ತಿನ ಈ ಸಮಾರಂಭದ ನಿರ್ವಿಘ್ನತೆಗಾಗಿ ದೇವತಾ ಪ್ರಾರ್ಥನೆಯನ್ನು ಮಾಡೋಣ. ಮಣಿಪಾಲ ವಿಶ್ವವಿದ್ಯಾನಿಲಯದ ಡಾಕ್ಟರ್ ಪ್ರತಿಮಾ ಜಯಪ್ರಕಾಶ್ ಅವರು ಪ್ರಾರ್ಥನೆಯನ್ನು ನೆರವೇರಿಸಿಕೊಡಬೇಕು ಅಂತ ವಿನಂತಿ ಮಾಡಿಕೊಳ್ಳುತ್ತೇನೆ. ಓಂಕಾರ ಬಿಂದು ಸಂಯುಕ್ತಂ ನಿತ್ಯಂ ಧ್ಯಾಯಂತಿ ಯೋಗಿನಃ ಕಾಮದಂ ಮೋಕ್ಷದಂ ಚೈವ ಓಂಕಾರಾಯ ನಮೋ ನಮಃ. ಗ್ರಾಮದೊಡೆಯನ ದುಮ್ಮದಿ ಒಂದು ಪವಿತ್ರವಾದ ವೇದಿಕೆಡೆಯಿನಿ ಆಸಿನಾತಿನ ಪರಮ ಪೂಜಾ ಗುರುಜಿರ್ನ ಆಶೀರ್ವಾದ ಪಡೆತೊಂದು ಪದ್ಮವಿಭೂಷಣ ಕಾವಂದೇರಿ ವೀರೇಂದ್ರ ಕಾವಂದೇರ್ನ ಆಶೀರ್ವಾದ ಪಡೆತೊಂದು ವೇದಿಕೆ ತಿನ್ನಂತಿನ ಜಯಂತ್ ಶೆಟ್ರೆ ಅಧ್ಯಕ್ಷ ಸ್ಥಾನ ಜಯಂತ್ ಶೆಟ್ರೆ ವಿನಯ್ ಕುಮಾರ್ ಸೊರಕೆರೆ ಲಾಲಾಜಿ ಮೆಲ್ಡನ್ ಸದಸ್ಕೃತಿ ಪೂರ ಎನ್ನ ಆತ್ಮೀಯರೇ ಪೂರ ಸ್ವಾಗತ ಮಲ್ತೊಂದಿಲ್ಲ. ಸದಸ್ಯ ಸಿಟ್ಟರಿಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಎಡಪದವು ರಾಧಾಕೃಷ್ಣ ತಂತ್ರಿ ರಾಮಚಂದ್ರ ಭಟ್ ಅಧ್ಯಕ್ಷ ಪಂಚಾಯತ್ ಪ್ರಾಣಿಷ್ ಯಜಮಾಡಿಗೆ ಯಾರು ಸ್ವಾಗತ ಮಲ್ತೊಲ್ಲ. ಇನ್ನಿತ ಪವಿತ್ರವಾದಿತ್ತಿನ ದಿನ ಯಜಮಾಡಿ ಗ್ರಾಮಸ್ಥರೇ ಸ್ವರ್ಣಾಕ್ಷರ ಬರೆದಿಪ್ಪಿನಂಚಿನ ಇಂಥ ದಿನ ನಮ್ಮ ಒಡೆ ಭಗವಂತ ಎದೋ ವರ್ಷದ ಕನಸು ನಮ್ಮ ಇನಿ ಯಜಮಾಡಿದ ಕಲ್ಲ ನಮ್ಮ ಗ್ರಾಮಸ್ಥರ ಪುಣ್ಯದ ದಿನಿನಿ ನಂದು ಮಹಾಮಲ್ಲ ಭಾಗ್ಯದ ದಿನ. ಈ ಭಾಗ್ಯ ದಿನ ಬಂಡ ಎದೋ ವರ್ಷದ ಕನಸು ನಮ್ಮ ಇನಿ ನೆರವೇರಿಸಿದೆ. ಒಡೆಯ ತೋಡು ಜಗದೊಡೆಯಗ ಜಗದ ಸೃಷ್ಟಿಕರ್ತಗ ಆಲಯ ಅಗತ್ಯಜ್ಜಿ ಆಡ ನಂಕಿನ ಆಲಯ ಬೋಡು ಭಗವಂತನ ತೋಡು ಭಗವಂತನ ಪೊರ್ಲು ಮಲ್ತದ ಭಗವಂತನ ಆಶೀರ್ವಾದಕ್ಕೆ ತೋಡು ನಮ್ಮ ಜನ್ಮನ್ ಪವಿತ್ರ ಮಲ್ಪಡುವಂತೆ ನಮ್ಮ ಇನ್ ಭಗವಂತನ ಭವ್ಯವಾದ ಮಂದಿರಡು ಕುಲ್ಲಯ ಇನಿ ಇಡೀ ಗ್ರಾಮ ಆನಿ ಒಂದಿನ
ಸಂಕೋಚ ಮಲ್ತ ಜತ್ತ ಕೋವಿಡ್ ಮಲ್ಲ ಮಹಾಮಾರಿ ಸಂಕೋಚ ಆದ ಒಂಜೇ ಹೊರಡು ಲಾಕ್ಡೌನ್ ಆಂಡ ನಿಕಲು ಗ್ರಾಮಸ್ಥರು ಏರ್ಲ ಎನ್ನ ಕೈ ಬಿಡಂದೆ ಪೂರಕಲ ಸಹಕಾರಡು ಗ್ರಾಮದ ಕಲ ಪೂರ ಸಹಕಾರ ಪೂರ ಕೈಪತ್ನ ವಿಷಯಡು ನಡ್ತಿನಂಚಿನ ಇನಿ ಭವ್ಯವಾದ ಮಂದಿರ ಅಧ್ಯಕ್ಷರ ಆಯ್ಕೆ ಆದಿತ್ತ ಜಯಂತ್ ಶೆಟ್ರ್ ನಿಜವಾಗ್ಲೂ ಅಧ್ಯಕ್ಷರತ್ತು ಎನ್ನ ಪಲಾಯನ ಸ್ಥಾನ ತುಂತಿಯರೆಂಕ್ ದಯನನ್ನು ದುಂಪು ಹೋಗಿ ಪಾತಕಲ ಯಾನುಲ್ಲೇ ಬಂದ್ಬಿನ ಧೈರ್ಯದ ಪಾತೆರಾರ್ನ ಕಾಲ ಅಧ್ಯಕ್ಷರ ಸ್ಥಾನ ತೋಂದಿಜ್ಜನ್ನ ಪಲಾಯನ ಸ್ಥಾನ ತೋಂದಿಲ್ಲ ಅಂಚೆ ನಿಕುಲು ಗ್ರಾಮಸ್ಥರು ಹೆಂಗ್ ಪೂರಕುಲ್ಲ ಬೆರೆಸಾಯದ ಉಂತಿಯಾರು ಭವ್ಯವಾದ ಮಂದಿರಿನ ಆಂಡ್ ರಾತ್ರಿ ಬಗೆಯಲ್ಲಿ ಬೆಂತಿನ ಎನ್ನೊಟ್ಟು ಬೆಂತಿನಕುಲು ಮಸ್ತನ ಉಲ್ಲಾರ ನಿಕುಲು ಕಮಿಟಿದ ಬಾದ ಸದಸ್ಯರು ಜೀರ್ಣೋದ್ಧಾರ ಆಡಳಿತ ಕಮಿಟಿದ ಸದಸ್ಯರು ಮಸ್ತರ್ ಎನ್ನೊಟ್ಟು ಬೆನಿಯಾರಿನಿ ಇಂಥ ದಿನಡು ಆ ಒಂಜಿ ಪರಿಶ್ರಮದ ಫಲವಾದ ಭಗವಂತನ ನಮ್ಮ ಸಂತೋಷ ತೂಪಿನ ಭಾಗ್ಯ ನಂಗೆ ತಿಕ್ಕಂಡು ಆ ಭಾಗ್ಯನು ನಮ್ಮ ಇನಿ ಅನುಭವಿಸೋದಿಲ್ಲ ಇನಿ ವೇದಿಕೆ ಉಲ್ಲೇರು ಪರಂಪೂಜೆ ಗುರಿ ಕಾವಂದೇರು ಉಲ್ಲೇರು ನಂಗೆ ಆಶ್ವಾಸನ ಭಾಷಣ ಕೊರಲೇರ್ಲೇರು ನಂಗೆ ಆಶ್ವಾದ ಮಲ್ಪರಲ್ಲೇರು ಇಡೀ ಗ್ರಾಮ ಎಡ್ಡಾವಾಡು ಪ್ರತಿ ಒರೆಯಗ್ಲ ಭಗವಂತೆ ಸುಖ ಶಾಂತಿನ ಕೊರಾಡು ವೇದಿಕೆ ಇಡ್ತಿನ ಮಹಾತಕಲಿಗಲಾನ ಗ್ರಾಮದ ಬರೋಡು ಸ್ವಾಗತ ಮಲ್ತೊಂದಲ್ಲ ಹೆಂಗ್ ಕೈ ಜೋಡಿಸಾಯ್ ನನ್ನ ಗ್ರಾಮಸ್ಥರಿಗೆ ಹೊರಬಿಡ್ದ ಗ್ರಾಮಸ್ಥರಿಗೆ ಪೂರಕಲಿಗಲ ಯಾನ್ ಸ್ವಾಗತಿಸೊಂದಿಲ್ಲ ಭಗವಂತನ ಕೃಪೆಗೆ ನಮ್ಮ ಪಾತ್ರಾಕ ಪೂಜನೀಯ ಗುರೂಜಿ ಪೂಜನೀಯ ಕಾವಂದೇರ್ನ ಇನಿ ಆಶ್ವಾಸನ ಬಾಚೋಣ ನಮ್ಮ ಪವಿತ್ರಾಕ ಮಾತುಗಳಿಗೆ ನಾನು ಸಮಯದ ಮಸ್ತ್ ಅಭಾವ ಉಂಟು ತಂತಿದಾರ್ ಪಿದೇವಂಡನೆ ಪಂಡೇರಿ ಸಮಯದ ಮಸ್ತ್ ಅಭಾವ ಉಂಟು ಐಕೋಸ್ಕರ ಮಾತುಗಳಲ್ಲಿ ಇಲ್ಜಡ್ಯಾನು ಸ್ವಾಗತವನ್ನು ಮುಗಿಸ್ತೊಂದು ಅವಕಾಶಕ್ಕೂ ವಂದಿಸ ಹೊಂದಿಲ್ಲ. ಪರಮ ಪೂಜ್ಯರಾದ ಪುತ್ತಿಗೆ ಶ್ರೀಗಳವರಿಗೆ ದಯಾನಂದ ಹೆಜಮಾಡಿಯವರು ಫಲಸಮರ್ಪಣೆ ಮಾಡಿ ಈ ಕಾರ್ಯಕ್ರಮಕ್ಕೆ ಭಕ್ತಿಪೂರ್ವಕ ಸ್ವಾಗತವನ್ನು ಕೋರುವಂತೆ ವಿನಂತಿ ಮಾಡಿಕೊಳ್ಳುತ್ತಾ ಇದ್ದೇನೆ. ಪೂಜ್ಯ ಶ್ರೀಗಳವರೇ, ಇದು ಈ ನೆಲದ ಎಲ್ಲ ಭಗವದ್ಭಕ್ತ ಬಂಧುಗಳ ಗೌರವದ ಸ್ವಾಗತ ಅಂತ ಸ್ವೀಕರಿಸಿ ನಮ್ಮೆಲ್ಲರಿಗೂ ಶುಭವಾಗುವಂತೆ ಹರಸಬೇಕು ಅಂತ ಸನ್ನಿಧಾನವನ್ನು ಪ್ರಾರ್ಥಿಸ್ತೇನೆ. ಇದೀಗ ಪರಮ ಪೂಜ್ಯ ಹೆಗ್ಗಡೆಯವರನ್ನು ಜಯಂತ್ ಶೆಟ್ಟಿ ಪುಣೆ ಇವರು ಫಲಸಮರ್ಪಣೆ ಮಾಡಿ ಮಾಲಿಕಾ ಸಮರ್ಪಣೆಯೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಗೌರವಪೂರ್ವಕ ಬರಮಾಡಿಕೊಳ್ಳಬೇಕು ಅಂತ ಪ್ರಾರ್ಥನೆ ಇದೆ. ಪೂಜ್ಯರಿಗೆ ನಮನಗಳೊಂದಿಗೆ ಗೌರವದ ಸ್ವಾಗತ. ಈ ಸಮಾರಂಭದಲ್ಲಿ ನಮ್ಮೊಂದಿಗೆ ಶ್ರೀಯುತ ಲಾಲಾಜಿ ಆರ್ ಮಂಡನ್ ಅವರಿದ್ದಾರೆ. ದಯಾನಂದ ಹೆಜಮಾಡಿಯವರು ಮತ್ತು ಜಯಂತ್ ಶೆಟ್ಟಿ ಇವರ ಜೊತೆಯಾಗಿ ಗಣ್ಯರನ್ನು ಸ್ವಾಗತಿಸಬೇಕು. ಲಾಲಾಜಿ ಆರ್ ಮಂಡನ್ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತ. ಅಂತೆಯೇ ಶ್ರೀಯುತ ವಿನಯ್ ಕುಮಾರ್ ಸೊರಕೆ ಅವರಿಗೆ, ಶ್ರೀಯುತ ಸದಾನಂದ ಕೆ ಶೆಟ್ಟಿ ಇವರಿಗೆ, ಶ್ರೀಯುತ ರಘುರಾಮ್ ಕೆ ಶೆಟ್ಟಿ ಇವರನ್ನು ಕೂಡ ನಾವು ಈ ಕಾರ್ಯಕ್ರಮಕ್ಕೆ ಗೌರವದಿಂದ ಬರಮಾಡಿಕೊಳ್ಳುತ್ತಾ ಇದ್ದೇವೆ. ಸದಾಶಿವ ಎಸ್ ಶೆಟ್ಟಿ ಇವರಿಗೂ ಕೂಡ ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತ. ಆದರಣೀಯರಾದಂತಹ ಶ್ರೀ ರಾಮಚಂದ್ರ ಭಟ್ರು, ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಹೆಜಮಾಡಿ ಇದರ ಅಧ್ಯಕ್ಷರು ಅರ್ಚಕರು, ಅವರಿಗೂ ಕೂಡ ನಮ್ಮೆಲ್ಲರ ಪರವಾಗಿ ಗೌರವದ ಸ್ವಾಗತವನ್ನು ಕೋರುತ್ತಾ ಇದ್ದೇವೆ. ಅಂತೆಯೇ ಶ್ರೀಯುತ ಪ್ರಾಣೇಶ್ ಹೆಜಮಾಡಿ ಇವರಿಗೂ ಕೂಡ ನಮ್ಮೆಲ್ಲರ ಪರವಾಗಿ ಗೌರವದ ಸ್ವಾಗತವನ್ನು ಕೋರುತ್ತಾ ಇದ್ದೇವೆ. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರೇ, ಪೂಜ್ಯ ಶ್ರೀಗಳವರ ಸನ್ನಿಧಿಯಲ್ಲಿ, ಪೂಜ್ಯ ಹೆಗ್ಗಡೆಯವರ ದಿವ್ಯ ಉಪಸ್ಥಿತಿಯಲ್ಲಿ ನಿಮಗೆ ಹಿಂಗಾರದ ಎಸಳನ್ನಿಟ್ಟು ತಾಂಬೂಲದೊಂದಿಗೆ ಸ್ವಾಗತವನ್ನು ಕೋರಿದ್ದೇವೆ. ಇಟ್ಟ ಹಿಂಗಾರದ ಎಸಳನ್ನು ಬಂಗಾರದ ಎಸಳಾಗಿ ಸ್ವೀಕರಿಸಿ ಈಶ ಸೇವೆಗೆ ನಮ್ಮೊಂದಿಗೆ ನೀವು ಜೊತೆಯಾಗಬೇಕು ಅನ್ನುವ ಪ್ರೀತಿಯ ಕೇಳಿಕೆ ನಮ್ಮದು. ಬಂಧುಗಳೇ, ಬಂದಿರುವ ನಿಮ್ಮೆಲ್ಲರಿಗೂ ಪ್ರೀತಿಯ ಮಾತುಗಳನ್ನೇ ಮಲ್ಲಿಗೆಯಾಗಿತ್ತು ನಾವು ಸ್ವಾಗತವನ್ನು ಕೋರುತ್ತೇವೆ. ಎಲ್ಲರಿಗೆ ನೀಡಿದ ಸ್ವಾಗತವನ್ನು ಕೈ ಚಪ್ಪಾಳೆಯೊಂದಿಗೆ ಸ್ವೀಕರಿಸಬೇಕು ಅಂತ ನಮ್ರನಾಗಿ ಕೇಳಿಕೊಳ್ಳುತ್ತೇನೆ. ಬಂಧುಗಳೇ, ಈ ಶಿವಾಲಯದ ಜೀರ್ಣೋದ್ಧಾರದ ಕುರಿತಾಗಿ ಅನೇಕ ಸಂಗತಿಗಳಿವೆ. ಆದರೆ ಪ್ರಾಚೀನ ದೇಗುಲಗಳನ್ನು ಪುನರ್ನಿರ್ಮಾಣ ಮಾಡುವುದಕ್ಕೆ ಹೊರಟಾಗಲೆಲ್ಲ ನಮಗೆ ದಾರಿದೀಪವಾದದ್ದು, ಹೆಜ್ಜೆ ಹೆಜ್ಜೆಗೆ ನೆನಪಾದದ್ದು ಪೂಜ್ಯ ಹೆಗ್ಗಡೆಯವರು ಹೇಳ್ತಾ ಇದ್ದ ಮಾತುಗಳು. ಹೊಸ ದೇಗುಲಗಳನ್ನು ನಿರ್ಮಾಣ ಮಾಡುವುದಕ್ಕಿಂತ
ಪ್ರಾಚೀನ ದೇಗುಲಗಳನ್ನು ನಿರ್ಮಾಣ ಮಾಡುವುದು ಹೆಚ್ಚು ಶ್ರೇಯಸ್ಕರ ಅನ್ನುವ ಅವರ ಸಂದೇಶವೇ ಇಂತಹ ಪ್ರಾಚೀನ ದೇಗುಲಗಳ ಜೀರ್ಣೋದ್ಧಾರಕ್ಕೆ ಒಂದು ದೊಡ್ಡ ಪ್ರೇರಣೆ ಅನ್ನುವುದನ್ನು ನಾವು ಮರೆಯುವಂತಿಲ್ಲ. ಮಾತ್ರವಲ್ಲ, ಅದನ್ನು ಪ್ರೋತ್ಸಾಹಿಸುತ್ತಲೇ ಬೆಂಬಲವಾಗಿ ನಿಂತ ಪೂಜ್ಯ ಶ್ರೀಗಳ ಸಂಕಲ್ಪ ಶಕ್ತಿಯ ಮುಂದೆ ನಾವು ಶರಣೆನ್ನಲೇಬೇಕು. ಈರುವರು ದಿವ್ಯ ಸನ್ನಿಧಾನಕ್ಕೆ ತಲೆಬಾಗದ ಪ್ರಾಸ್ತಾವಿಕ ನುಡಿಗಳಿಗಾಗಿ ನವೀನ್ ಶೆಟ್ಟಿಯವರು ನಿಮ್ಮ ಮುಂದೆ ಬರುತ್ತಾರೆ. ಬಾನಕುಬಲಾಡಿ ಆಡಿದ ಪಾಡ್ದಿ ಪೀಟೋಡು ಓಲಗತ್ತಿನ ಚಿತ್ತಿನ ಮಾತ ಬಂಧುಲೇನ ಅರ್ತಿ ಬಿಟ್ಟಿದ ಅರಣ್ಯಗಡಿ ಎದುಕೊನೊಂದು ಪೊರ್ತು ಹೆಚ್ಚ ಈ ಜಾನಿ ನಡೆದಾತ್ರ ರಡ್ಡೆ ಪಾತ್ರದೊಟ್ಟಿಗೂ ಪ್ರಸ್ತಾಪದ ನುಡಿದಿವರೆ ಒಂಜಿ ಪ್ರಯತ್ನ ಮಲ್ಪೆ ಬಂಧುಲೆ. ಒಂಜಿ ಕಡೆಕ್ಟ್ ವರ್ಮ ಮಾಗನದ ಅಪ್ಪೆ ಉಲ್ಲಾಲ್ದಿನ ಪಾದ ತೊರಪುನಂಚಿತ್ತಿನ ಪರಿಪು ಶಾಂಭವಿ ಪರಪುನಂಚಿತ್ತಿನ ಪುಣ್ಯದ ನೆಲ ಅಂಚಿತ್ತಿನ ಪೆಜ ಮಾಡಿದ ಇಡೀ ಗ್ರಾಮಡು ಕಣ್ಣ ಸೀಮೆಡು ಕಾತೊಂದು ಪುನಂಚಿತ್ತಿನ ಧರ್ಮ ದೇವತೆಲ ಚಿತ್ತಿನ ಜುಮಾದಿ ಅಂಚನೆ ಜಾರಂದಾಯೆ ಸಾರಮಣಿ ಬೈದೇರ್ಲು ಕೊಡಮಂತಾಯೆ ಬಬ್ಬರಿಯೆ ಅಂಚನೆ ಕೋರ್ದ ಪುನಂಚಿತ್ತಿನ ವಿಶೇಷವಾಯಿನ ಆ ಸಾನ್ನಿಧ್ಯ ಪುನಂಚಿತ್ತಿನ ತಲ ಧರ್ಮ ದೇವತಲು ಮಾಯದ ಬೇಟೆನ ನಿಚ್ಚ ಕೊರಪಿನಂಚಿತ್ತಿನ ಈ ನೆಲಟ್ಟು ಲೋಕದ ಉಲ್ಲಾಯೆ ಬೊಲ್ಲಿಗಟ್ಟದ ಗುರ್ಕಾರೆ ಈಶ್ವರ ದೇವರೇ ದಲ ವರ್ಮ ನೂದು ವರ್ಷೋರ್ದು ದುಂಬು ಈ ನೆಲಟ್ಟು ಉಂಡಾತೆರೆ ಮುಲ್ಪ ಆರಾಧನೆ ದೆತೊಂದು ಬೈದೇರ ಪಂಪಿನವು ಮುಲ್ಪದ ಮಣ್ಣು ಪಂಪಿನ ಚಿತ್ತಿನ ನಂಗೆ ಪುರಾಣದ ಚರಿತ್ರೆ ಬಂಧುಲೆ. ನನ ಈ ಒಂಜಿ ಚರಿತ್ರೆಯನ್ನು ತೋಡುಂದಾಂಡ ಪುರಾಣದ ಆಯುರ್ತಿಕುನ ಚಿತ್ತಿನ ಕೊಡಂಜಿ ಕಥತ ಪಿರ್ಕಾರ ಈ ನಮ್ಮ ತುಳುನಾಡಿನ ಒಂಜಾತಿ ದೇವಲ್ಯಲು ಉಂಡಾವರ ಕಾರಣಾತಿನ ಚಿತ್ತಿನ ಕರಾಸುರೆ ಈ ಒಂಜಿ ಪುಣ್ಯದ ನೆಲಟ್ಟು ಬತ್ತದು ತಪಸ್ಸು ಮಲ್ತದು ಉಲ್ಲಾಯನೆ ಸಾಕ್ಷಾತ್ಕಾರ ಮಲ್ತೀರ ಪನ್ನ ಚಿತ್ತಿನ ಕಥಲ ನಂಗೆ ತಿಕ್ಕುಡು ಅಂಚಿತ್ತಿನ ಪುಣ್ಯದ ಸಾನ್ನಿಧ್ಯೋಗು ಇನಿ ವರ್ಮನೂದು ವರ್ಷ ದಿಂಜಿಡು ಪಂಪಿನವು ನಂಗೆ ಸಂಶೋಧಕರೇ ಚರಿತ್ರಕಾರ್ಯರ ಪಂಪಿನ ಚಿತ್ತಿನ ಕತೆ ಇನಿ ಕನಗ ಪಸುತಂಜಿ ದೇವಲ್ಯ ಮುಲ್ಪ ನಿರ್ಮಾಣ ಆಗ್ತದೆ. ಏತೋ ಕಾಲದ ಗಾಳಿಯ ಬರ್ಸಗು ಅಂಚನೆ ಕಾಯಿ ದೊಂಬುಗು ಬೀಜಿ ಗಾಳಿಗು ಕಾಲದ ಪಾಡುಗು ಗಿದಿರಿಗಿತ್ತಲಾತಿನ ಚಿತ್ತಿನ ದೇವಲ್ಯನು ಕುಡರ ಗಿರ್ತ ಕಟ್ಟೋಡು ಮಾಡ ಮುಗಿಲಿನ ಬಾನ ತೋಜೋಡು ಪನ್ನ ಚಿತ್ತಿನ ಸಂಕಲ್ಪನು ದೇವರ ಕೊರಿ ಪ್ರಕಾರ ಮುಲ್ಪದ ಮಾತ ಗ್ರಾಮದ ಕುಲು ಭಕ್ತರನಕುಲು ಸೇರೊಂದು ಊರು ಪರವರ್ದ ಮಾತ ಭಕ್ತರನಕುಲು ಒಟ್ಟು ಸೇರೊಂದು 10 ಕೋಟಿದ ಬಿಲೆತ್ತ ಪೊರ್ಲ ಗಂಟೆದ ದೇವಲ್ಯನು ಉಂಡು ಮಲ್ಪೋಡು ಪನ್ನ ಚಿತ್ತಿನ ತೀರ್ಮಾನಗು ಜತ್ತೆರೆ ಪರಮಾತ್ಮನ ಅನುಗ್ರಹ ಸಂಪೂರ್ಣವಾದ ಒಲಿದು ಬರ್ತಂಡು ಪೊರ್ಲ ಗಂಟೆದ ದೇವಲ್ಯ ಮುಲ್ಪ ನಮ್ಮ ದುಂಬದಿ ಕಡೆ ಲಕದು ತುದನ್ ಬಂದಲೆ ಒಂಜಿ ಪಾತೆರ ತೆರಿದಿ ನಕುಲು ಪನ್ಪೇರು ಒಂಜಿ ದೇವಲ್ಯ ಆವಡೊಂದಾಂಡ ಆನಿ ಕಾಲೋಡು ಪಂಡ ನೆತ್ತ ಪೂರ್ವ ಕಾಲೋಡು ಜೀರ್ಣೋದ್ಧಾರ ಪರವತ್ತಂದಾಂಡ ದೇವಲ್ಯ ಚಿತ್ತಿನ ಈ ಪುಣ್ಯದ ಕಾಲೋಡು ಉಪ್ಪೇರು ಪನ್ನ ಚಿತ್ತಿನ ಒಂಜಿ ವಿಚಾರ ಬಹುಶಃ ಸತ್ಯ ಅಂದಿಯ ನೋಡು. ಅದೇ ರೀತಿ ಭಗವಂತ ನಿರಾಕಾರ ಅಂದರೆ ಏನರ್ಥ, ಯಾವ ಆಕಾರವೂ ಇಲ್ಲ ಅಂತ ಒಂದರ್ಥ, ಇನ್ನೊಂದರ್ಥ ಎಲ್ಲ ಆಕಾರವೂ ಇದೆ ಅಂತ. ಹೇಗೆ ನೀರು ನಿರಾಕಾರ ಹೇಳ್ತೇವೆ, ನೀರಿಗೆ ಯಾವುದೇ ಆಕಾರ ಇಲ್ಲ, ಅದರ ಅರ್ಥ ನೀರಿಗೆ ಎಲ್ಲ ಆಕಾರ ಇದೆ ಅಂತೇಳಿ ಅರ್ಥ. ಬಾಲ್ದಿಯಲ್ಲಿ ಹಾಕಿದರೆ ಬಾಲ್ದಿಯ ಆಕಾರ, ತಂಬಿಗೆಯಲ್ಲಿ ತಂಬಿಗೆಯ ಆಕಾರ, ಕೊಡದಲ್ಲಿ ಕೊಡದ ಆಕಾರ, ಸರೋವರದಲ್ಲಿ ಸರೋವರದ ಆಕಾರ, ನದಿಯಲ್ಲಿ ನದಿ ಪಾತ್ರದ ಆಕಾರ, ಆದರೆ ನೀರು ನಿರಾಕಾರ. ಹೀಗೆ ಸರ್ವಾಕಾರವುಳ್ಳಂತಹ ನೀರಿಗೆ ನಿರಾಕಾರತ್ವವನ್ನು ಹೇಳ್ತಾರೆ. ಅದೇ ರೀತಿ ಭಗವಂತ ಸರ್ವಾಕಾರ ನಿರಾಕಾರ ಹೇಳಿದರೆ ಅವನನ್ನು ಯಾವ ಆಕಾರದಲ್ಲಿಯೂ ಪೂಜಿಸಬಹುದು ಅಂತೇಳಿ. ಆದ್ದರಿಂದ ಆ ಭಗವಂತನನ್ನು ನಮಗೆ ಇಷ್ಟವಾದಂತಹ ಆಕಾರದಲ್ಲಿ ನಾವು ಪೂಜೆ ಮಾಡಿದರೆ, ಮೂರ್ತಿಯಲ್ಲಿ ಪೂಜೆ ಮಾಡಿದರೆ ಅವನ ಅನುಗ್ರಹ ನಮಗೆ ದೊರಕ್ತದೆ. ಈ ದೃಷ್ಟಿಯಲ್ಲಿ ಲಿಂಗದಲ್ಲಿ ಮೂರ್ತಿಯಲ್ಲಿ ದೇವರನ್ನು ಪೂಜೆ ಮಾಡೋದು ಶಾಸ್ತ್ರಗಳು ತೋರಿಸಿದಂತಹ ವಿಧಾನ. ಪರಮ ಪೂಜ್ಯ ಸ್ವಾಮಿಲಿನ ಪಾದ ತಾಮರೆಗೆ ಸಾರ ಸಾರ ಸೋಲ್ಮೆಲನ್ನು ತಿಟ್ಟೊಂದು ಲೇಸಡ್ ದುಂಬದ ಪದ್ಯಂತೆ ಒಂದಲ್ಲ ವಿಶೇಷವಾದ ಇನ್ನಿತೆ ಒಂಜಿ ಪೊರ್ಲು ಪೊಲಿಕೆದ ಪ್ರತಿಸೆನ ತಮ್ಮ ಮಾಹಿತಿಯಿಂದ ಇಡೀ ಲೋಕಕ್ಕೆ ಎತ್ತವನ ಚಿತ್ತಿನ ಕೆಲಸ ನಮ್ಮ ಮಾಧ್ಯಮದ ಬಂಧುಗಳು ಮತ್ತೊಂದಲೇರೆ ಬರಿಯಾತಿನ ಚಿತ್ರ ಮಾಧ್ಯಮದ ಬಂಧುಲೆಗೆ ಕೊಡರ ಮೋಕ್ಯದ ಸೊಲ್ಮೆದ ಒಟ್ಟುಗೂ ಈ ಒಂಜಿ ಲೇಸಿಗೆ ಮೊಕ್ಕೆಡೆ ಎದುಕೊಂದಲ್ಲ ಆಯ ರೂಪುಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆ ಜಂದಿ ಮಾ ಜಂದಿ ತೋಜಂದಿ ವರ್ಮೆಲ ದಿಂಜೊಂದಿ ನೀಡಿ ಕೈಕಿ ಎಕ್ಕಂದಿ ಸಿರ್ಕಂದಿ ಸೊರ್ಕಂದಿ ಬಾಡಂದಿ ಬಚ್ಚಂದಿ ಬುದುಲಂದಿ ನುಂಗಂದಿ ನಚ್ಚಿತ್ತಿನ ಪರಮಾತ್ಮನ ನಮ್ಮ ಲಿಂಗದ ಹೊರಟ ಬಿಂಬದ ಹೊರಟ ಆರಾಧನೆ ಮಲ್ಪು ನಾವು ನಮ್ಮ ತುಳು ನೆಲತ ಸಂಪ್ರದಾಯ ಬಂದುಲೆ ಅಂಚಿತ್ತಿನ ಪರಮಾತ್ಮನ ಬಿಂಬಗೂ 16 ವರ್ಷಗಳ ಬ್ರಹ್ಮಕಲಶ ಮಲ್ಪಡು ಬಂದು ನೆಚ್ಚಿತ್ತಿನ ಒಂಜಿ ಕಟ್ಟಿಲ್ಲ ನಾವು ಮಲ್ತದ ಇನಿ ಅಂಚಿತ್ತಿನ ವಿಶೇಷವಾಯಿನ ಪುಣ್ಯ ಕಾಲೋಡು ಎಲೆ ಗಲ್ಗೆಡ್ ನಮ್ಮಲ್ಲ ಈ ಒಂಜಿ ಪೇಜ ಮಾಡಿದ ಮಹಾಲಿಂಗೇಶ್ವರ ದೇವರನ್ನ ಈ ಒಂಜಿ ಕ್ಷೇತ್ರದ ಬ್ರಹ್ಮಕಲಶ ಅವಡನ್ನ ಮಸ್ತ್ ಜನತ ಸಾರ ಕಟ್ಲೆ ಜನತ ಸಹಕಾರ ಉಂಡು ಆಡ ಇಟ್ಲ ವಿಶೇಷವಾದ ರಡ್ಡು ಜನತ ಸಹಕಾರ ನಮ್ಮ ನೆನವರಿಕೆ ಮಲ್ಪೊಡೆ ನರಮಾನ್ಯ ಗಿಂಚ ರಡ್ಡು ಕಣ್ಣು ರಡ್ಡಿಗೆ ರಡ್ಡು ಕೈ ರಡ್ಡು ಕಾರ ರಡ್ಡು ದಂಗುಂಡ ಅಂಚನೆ ಈ ಒಂಜಿ ಬ್ರಹ್ಮಕಲಶದ ಪೊರ್ತುಡ್ಲ ರಡ್ಡು ಜನಕ್ಕೆ ವಿಶೇಷವಾಯಿನ ತಮ್ಮನೆಲ್ಲ ಮಲ್ಪರೆವಲ್ಲ
ಈ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರಾಯನ ಚಿತ್ತನ ದಯಾನಂದ ಪೆಜಮಾಡಿ ಇವ್ರ ತಮ್ಮನದ ಪೀಠೋಗ ಬತ್ತದ ಮೂರ್ತಾವಡ್ ಬಂದಕ್ಕೆ ಏನಂದಿಲ್ಲ ಜೀರ್ಣೋದ್ಧಾರ ಸಮಿತಿದ ಗೋರ್ಕರ್ಲಾಯನ ಚಿತ್ತನ ಜಯಂತ್ ಶೆಟ್ರಿ ಪುಣೆ ಮಹಾರಾಷ್ಟ್ರದ ಸಾಂಸ್ಕೃತಿಕ ರಾಜಧಾನಿ ಪನ್ನ ಬಿರುದಾಲಿಪನ ಚಿತ್ತಿನ ಪುಣೆ ಬೇರೆ ಸರಮಲ್ ತಂದ ಐಟ ಒಟ್ಟುಗು ಪುಟ್ಟಿ ನೆಲತ ಪುಟ್ಟಿ ಮಣ್ಣದ ಐಟ್ಲ ವಿಶೇಷವಾದ ಆರಾಧನೆ ಮಲ್ಪನ ಚಿತ್ತಿನ ದೇವಳ್ಯದ ಬ್ರಹ್ಮ ಕಲಶದ ಪುರ್ತರು ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನ ರಡ್ಡಿ ಜನಕಲ ಸೇರ್ದಿನ ನಿಕಲ ದೊಂಬದಿ ಕಡೆ ಕಾವಂದೇರ್ನ ಕೈಟೆ ತಮ್ಮನ ಬಲಮಾನ ಸ್ವಾಮೀಜಿನ ಆಶೀರ್ವಾದದೊಟ್ಟಿಗೂ ಸೇರಿದಿನ ಚಿತ್ತನ ಮಾತ ಬಿಂಡರ್ನ ಕಲ್ಲ ಎಡ್ಡೆಪುತ ನೋಡಿ ತೊಟ್ಟು ಅಕಲ ಮಾನಾದಿಗೆದ ಓಲೆ ಹೋದರೆ ಪೋಪುಜಿದೆ ಪಂಡ ಪನ್ನೋಡಾಯಿನ ಚಿತ್ತನ ಸಂಗತಿನ ಮಸ್ತುಂಡು ಪೊರ್ತು ಅನುಮಲ್ತು ಕೊರೊಂದುಜ್ಜಿ ನಮ್ಮ ತುಳುಟಂಜಿ ಗಾದೆನೆ ಉಂಟು ಕಾಸಿ ತಿನ್ನಕಲೆಗೆ ಮಾತಾಡಕ್ಲ ಕಾಶಿ ರಾಮೇಶ್ವರ ಪೋರೆ ಸಾಧ್ಯಾಪುಜಿಗೆ ಅಂಚಿತ್ತಿನ ಯೋಗ ಭಾಗ್ಯ ಒದಗದು ಬತ್ತನ ಮಾತ್ರ ಸಾಧ್ಯಾಪುನಿಗೆ ಈತ ಮಲ್ಯ ದೇವಲ್ಯ ಅವಳ ವರ್ಮನೂದು ವರ್ಷ ಒಂಜಿ ಪುರಾಕದ ದೇವಲ್ಯ ಇನಿಕಾನಗ ಜೀರ್ಣೋದ್ಧಾರ ನಾಂಡ ಐತ ಒಂಜಿ ಮುತಾಲಿಕೆ ಲತ್ತು ಪ್ರಾಯದ ದಯಾನಂದರ ವಯಸ್ಸಂದರ ಬಂಡ ಖಂಡಿತವಾದ ಆ ಪರಮಾತ್ಮನ ಭಗವಂತನ ಪರಮೇಶ್ವರನ ಪೂರ್ಣ ಅನುಗ್ರಹ ಅರೆಗೆ ಉಂಡು ಬಂಡೆ ಅರ್ಥ ಐತ ಒಟ್ಟುಗು ಜಯಂತ್ ಶೆಟ್ರಿ ಐಟ್ಲ ಮೂಡಾಯಿ ಕುಡುಂಬದ ಆನಿಲ ತೊಂದಿನ ಚಿತ್ತಿನ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳನ್ನ ಕೈತೆ ತಮ್ಮನ ದೆತ್ತನ್ನು ಬಂಡ ಖಂಡಿತವಾದ ಈಶ್ವರನ ಕುಡಂಜಿ ವಿಶೇಷವೇನ ಅನುಗ್ರಹ ಬಂದ ತಪ್ಪಾವಲ್ಲ ಅಂತೆಯೇ ಬೆಳ್ಳಿಯ ಬಟ್ಟಲಲ್ಲಿ ಬೆಳ್ಳಿಯ ಬಿಂದಿಗೆಯಲ್ಲಿ ತುಂಬಿಸಿದ ಶುದ್ಧ ಹಸುವಿನ ತುಪ್ಪವನ್ನು ಪೂಜ್ಯ ಶ್ರೀ ಹೆಗ್ಗಡೆಯವರ ಸನ್ನಿಧಾನಕ್ಕೆ ಒಪ್ಪಿಸ್ತಾ ಇದ್ದೇವೆ. ಅದು ಕ್ಷೇತ್ರ ಸ್ವಾಮಿಗೆ ಸಮರ್ಪಿತ. ಬಂಧುಗಳೇ, ಅದರ ಜೊತೆಗೆ ಅಮ್ಮನವರಿಗೂ ಒಂದು ಹೇಮಾವತಿ ಅಮ್ಮನವರಿಗೂ ಕೂಡ ಒಂದು ಪುಟ್ಟ ಕಾಣಿಕೆಯನ್ನಿತ್ತು ನಾವು ಪೂಜ್ಯ ಹೆಗ್ಗಡೆಯವರ ಮೂಲಕ ಸಮರ್ಪಿಸ್ತಾ ಇದ್ದೇವೆ. ಕಾರಣ ಇಷ್ಟೇ, ಶ್ರೀ ಕ್ಷೇತ್ರದಲ್ಲಿ ಮಂಜುನಾಥ ಸ್ವಾಮಿಯ ಪ್ರತಿನಿಧಿಗಳಾಗಿ ಕಾಣಿಸುವ ಪೂಜ್ಯ ಹೆಗ್ಗಡೆ ದಂಪತಿಗಳನ್ನು ಗೌರವಿಸಿದರೆ ಶಿವನೂ ಶಕ್ತಿಯು ಸಂಪ್ರೀತರಾಗಿ ಲೋಕಕ್ಕೆ ಮಂಗಲ ಆಗುತ್ತದೆ ಅನ್ನುವಂತಹ ಬಲ ದೊಡ್ಡ ನಂಬಿಕೆಯನ್ನಿಟ್ಟುಕೊಂಡವರು ನಾವು. ಆದ್ದರಿಂದ ಗೌರವಿಸ್ತಾ ಪೂಜ್ಯ ವಿಶ್ವೇಶತೀರ್ಥ ಶ್ರೀಪಾದರ ಒಂದು ಮಾತನ್ನು ನೆನಪು ಮಾಡಿಕೊಂಡು ಪೂಜ್ಯರ ಮಾತುಗಳಿಗೆ ನಾವು ಕಿವಿಯಾಗಬೇಕು. ಪರಮ ಪೂಜ್ಯ ವಿಶ್ವೇಶತೀರ್ಥ ಶ್ರೀಪಾದರು ಒಂದು ಮಾತನ್ನು ಹೇಳಿದರು. ಆವತ್ತು ಭಗೀರಥ ಸ್ವರ್ಗದಿಂದ ಗಂಗೆಯನ್ನು ಧರೆಗಿಳಿಸಿದರೆ ಧರ್ಮಸ್ಥಳವೆಂಬ ಸ್ವರ್ಗದಿಂದ ಧರ್ಮಗಂಗೆಯನ್ನು ನಾಡಿನ ಉದ್ದಗಲಕ್ಕೂ ಹರಿಸಿದ ಆಧುನಿಕ ಭಗೀರಥ ಪೂಜ್ಯ ಹೆಗ್ಗಡೆಯವರು ಅಂತ ವಿಶ್ವೇಶತೀರ್ಥರು ಹೇಳಿದ ಮಾತಿದು. ಇವತ್ತಿಗೆ ಅಷ್ಟಕ್ಕೆ ಸೀಮಿತವಾಗದೆ ರಾಜ್ಯಾದ್ಯಂತ ಸುಮಾರು 400ಕ್ಕೂ ಮಿಕ್ಕಿ ಕೆರೆಗಳನ್ನು ಪುನರುಜ್ಜೀವನ ಮಾಡಿ ನಾಡಿನ ಜನತೆಗೆ ನೀರು ಕೊಡುವುದರ ಮೂಲಕ ಗಂಗೆಯನ್ನು ಈ ಧರೆಯಲ್ಲಿ ಕಾಣಿಸಿದ ಭಗೀರಥನಾಗಿಯೂ ಪೂಜ್ಯರು ನಮ್ಮೊಂದಿಗಿದ್ದಾರೆ ಅನ್ನುವುದು ನಾವು ಅಭಿಮಾನ ಪಡಬೇಕಾದ, ಧನ್ಯತೆಯನ್ನು ಹೊಂದಬೇಕಾದ ಸಂಗತಿ. ಪೂಜ್ಯರ ಬಗೆಗೆ ಆಡಬೇಕಾದ ಮಾತುಗಳು ಸಾವಿರ. ಆದರೆ ಬಂಧುಗಳೇ, ಯಾರೂ ಕೇಳುವವರಿಲ್ಲ ಅನ್ನುವ ಪಾಳು ಬಿದ್ದ ದೇಗುಲಗಳನ್ನು ಮತ್ತೆ ಜೀರ್ಣೋದ್ಧಾರಗೊಳಿಸಿ ಆ ಗುಡಿಯಲ್ಲಿ ನಂದಾದೀಪ ಬೆಳಗುವಂತೆ ಮಾಡಿದ ಮಂಗಲಕರಗಳು ಪೂಜ್ಯ ಹೆಗ್ಗಡೆಯವರದ್ದು. ಅವರಿಗೆ ಎಲ್ಲರ ಪರವಾಗಿ ಶತಕೋಟಿ ಪ್ರಣಾಮಗಳನ್ನು ಸಮರ್ಪಿಸ್ತಾ ಅನುಗ್ರಹ ವಚನದೊಂದಿಗೆ ನಮ್ಮನ್ನು ಹರಸಬೇಕು ಅಂತ ನಾನು ಇವತ್ತು ಇಲ್ಲಿ ಆಗಮಿಸಿರುವಂಥ ಎಲ್ಲ ಭಕ್ತರೇ, ಇವತ್ತು ಬಹಳ ಸಂತೋಷದ ಒಂದು ವಿಷಯ ಅಂತಂದರೆ, ಈಗಾಗಲೇ ಪೂಜ್ಯ ಪುತ್ತಿಗೆ ಶ್ರೀಗಳವರು ದೇವಾಲಯದ ಪರಿಕಲ್ಪನೆ ಬಗ್ಗೆ ಒಂದು ಮಾತು ಹೇಳಿದ್ದಾರೆ. ಕೊನೆಗೊಂದು ಮಾತು ಹೇಳಿದರು, ಈ ಪ್ರತಿಷ್ಠೆ ಆದಂಥ ಈ ದೇವಸ್ಥಾನದಲ್ಲಿ ಸಾನ್ನಿಧ್ಯ ವೃದ್ಧಿ ಆಗಿದೆ ಅಂತ ಅವ್ರ ಬಾಯಲ್ಲಿ ಬಂದು ಬಿಡ್ತು. ಹಾಗಾಗಿ ಇವತ್ತು ಬಹಳ ಒಳ್ಳೆಯ ದಿವಸ. ಒಂದು ಕಡೆ ಬ್ರಹ್ಮಕಲಶ ಆಗಿ ದೇವರನ್ನ ನೀವಲ್ಲಿ ಸ್ಥಾಪಿಸಿ ಪುನರ್ ಶಕ್ತಿಯನ್ನು ಅವರಿಗೆ ಪೂಜ್ಯರು ಹೇಳಿದಾಗ ನೀಡಿ ಗೌರವಿಸ್ತಾ, ಅದ್ರ ಜೊತೆಗೆ ಅಸ್ತು ಅಂತ ಗುರುಗಳು ಬಂದು ಅಸ್ತು ಹಾಗೆ ಆಗಿದೆ, ಪ್ರತಿಷ್ಠೆ ಆಗಿದೆ ಅಂದರೆ ನಿಮಗೆ ಅದಕ್ಕಿಂತ ದೊಡ್ಡ ಪುಣ್ಯ ನಿಮಗೇನು ಬೇಕಾಗಿದೆ. ಎಲ್ಲ ನಮ್ಮ ಅಧ್ಯಕ್ಷರು ಜಯಂತ್ ಶೆಟ್ರು ಮತ್ತು ಇವರಿಗೆಲ್ಲ ಒಂದೇ ಮಾತನ್ನು ಹೇಳೋದ್ರಲ್ಲಿ ಭಾಳ ಪುಣ್ಯಾತ್ಮರಿದ್ದೀರಿ. ಗುರುಗಳನ್ನು ಸರಿಯಾದ ಸಮಯಕ್ಕೆ ಕರೆದಿದ್ದೀರಿ. ಅವರಿಗೆ ದೇವರು ಆ ಪ್ರಜ್ಞೆ ಕೊಟ್ಟು ಬರೀ ನಿಮಗೆ ಪ್ರಶಂಸೆ ಮಾಡಿ ಆಶೀರ್ವಾದ ಮಾಡಿ ಹೋಗೋದು ಮಾತಾಡಲ್ಲ, ಭಗವಂತ ಇಲ್ಲೇ ನೆಲೆಯಾಗಿದ್ದಾನೆ ಅನ್ನೋ ಮಾತನ್ನು ಅವರ ಬಾಯಲ್ಲಿ ಹೇಳಿಸಿದ್ದೀರಿ. ಹಾಗಾಗಿ ದೊಡ್ಡ ಭಗೀರಥ ಪ್ರಯತ್ನ ನಿಮ್ಮದು ಅಂತ ಹೇಳಿ ನಿಮ್ಮೆಲ್ಲರನ್ನು ಅಭಿನಂದಿಸ್ತೇನೆ. ಮತ್ತು ಬಹಳ ಒಳ್ಳೆಯ ಮಾತನ್ನು ಹೇಳಿದ್ದೀರಿ. ಈಗಾಗಲೇ ಪೂಜ್ಯರು ಒಳ್ಳೆಯ ಮಾತನ್ನು ಹೇಳಿದ್ದಾರೆ. ಏನಂತಂದರೆ, ದೇವಸ್ಥಾನದ ಸಾನ್ನಿಧ್ಯದ ಬಗ್ಗೆ ಅವರು ಭಾಳ ಹೇಳಿದರು. ಎಲ್ಲ ಕಡೆ ಭಗವಂತನಿದ್ದಾನೆ,
ಅದು ನಮ್ಮ ಏಕಾಗ್ರತೆಗೆ ಒಂದು ಶಕ್ತಿ ಬೇಕು. ಹಾಗಾಗಿ ಸಾನ್ನಿಧ್ಯವನ್ನು ಗುರುತಿಸೋಕ್ಕೆ ಸಾನ್ನಿಧ್ಯ ಅಂತ ಶಬ್ದವನ್ನು ಬಳಸ್ತೇವೆ. ಎಲ್ಲ ಕಡೆ ಇದ್ದಾನೆ ಭಗವಂತ, ಅದರ ಸಾನ್ನಿಧ್ಯದಲ್ಲಿ ಇರತಕ್ಕಂಥ ಶಕ್ತಿ ಅದು ಅಣುವೀಕರಣ ಶಕ್ತಿ. ಹಾಗೆ ಒಂದು ಆಟಮ್ ಅಂತಂದರೆ ಎಷ್ಟು ಸಣ್ಣ ಅಣು ಅಂತಂದರೆ ಅದನ್ನು ವಿಭಜನೆ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಸಣ್ಣ ಶಕ್ತಿಯನ್ನು ಅಣು ಅಂತ ಗುರುತಿಸ್ತೇವೆ. ಅಣುಶಕ್ತಿ ಎಷ್ಟು ಶಕ್ತಿವಂತ, ಅದು ಇಡೀ ದೇಶಕ್ಕೆ ಅದು ಬೆಳಕು ಕೊಡಬಲ್ಲದು, ದೇಶಕ್ಕೆ ಶಕ್ತಿಯನ್ನು ಕೊಡಬಲ್ಲದು, ವಿನಾಶಕ್ಕೂ ಶಕ್ತಿಯನ್ನು ಕೊಡಬಲ್ಲದು. ಅದು ಆ ಸಣ್ಣ ಆಟಮ್ ಅಂತ ಏನು ಹೇಳ್ತೇವೆ ನಾವು, ಸಣ್ಣ ಅಣು, ಆ ಅಣುವಿನ ಶಕ್ತಿ ಭಗವಂತನ ಸಾನ್ನಿಧ್ಯವನ್ನು ಶ್ರೀಗಳು ಬಹಳ ಚೆನ್ನಾಗಿ ಇಲ್ಲಿ ವಿವರಿಸಿದ್ದಾರೆ. ನಮಸ್ಕಾರ ಬಂಧುಲೆ. ಒಂಜಿ ಪಾತೆರನೆ ತಿರಿದು ನಕುಲು ಪನ್ಪೇರು ಒಂಜಿ ಊರದ ದೇವಲ್ಯನು ಅಂಚನೆ ಆ ಊರದ ದೇವಸ್ಥಾನ ಎಡ್ಡೆ ರೀತಿ ಇಡಿತು ನನ್ನ ಖಂಡಿತವಾದ ಊರ್ದಕುಲ್ಲ ಮಾತೆರ ಸುಖ ಶಾಂತಿಡು ಐಸರೋಡು ಉಪ್ಪೇರು ಪನ್ನೊಂಚಿತ್ತನೊಂಜಿ ಪಾತೆರ ನಮ್ಮ ನಡುಟುಂಡು ಅಂಚನೆ ಕುಡೊಂಜಿ ತುಳುಟೊಂಜಿ ಪಾತೆರಂಡು ಪೊಸತ್ತನು ತೋಡಡ ಪರತ್ತನು ನಿಗಿಪಡ ಒಂದೇ ಪಾತೆರದ ಒಟ್ಟಿಗೆ ನಂಗೆ ತೆರೆದಿನಕುಲು ಕುಡೊಂಜಿ ಪಾತೆರ ಬನ್ನಿ ನನ್ನ ಮಕ್ಕೇನುವ ಹೊಸ ದೇವಸ್ಥಾನನು ಕಟ್ಟು ನೆಡ್ದಿಲ್ಲ ಪರ ದೇವಸ್ಥಾನನು ಜೀರ್ಣೋದ್ಧಾರ ಮಲ್ಪುನ ಅವನು ಪೊರ್ಲ ರೀತಿಡು ನಡಪವನ ನಿಜವಾದ ಮಮಲ್ಲ ಪುಣ್ಯದ ಕೆಲಸ ಅಂತ ಪನ್ಪೇರು ಪೆಜ ಮಾಡಿದ ಒಂಜಿ ಗ್ರಾಮದ ದೇವರು ಮಹಾಲಿಂಗೇಶ್ವರ ದೇವರನ್ನ ಸಾನ್ನಿಧ್ಯ ಇನ್ನಿತಾತ ಹೊರತುಡು ಜೀರ್ಣೋದ್ಧಾರ ಅದು ಬಾರಿ ಪೊರ್ಲುದ ದೇವಾಲಯ ಮುಲ್ಪ ಉಂಡಾತ ಬಂದಲೆ ಈ ಒಂಜಿ ದೇವಾಲಯಗೂ ಸಾರ ಕಟ್ಲೆ ಜನತ್ತ ಪೊರಂಬಾಟ ಉಂಡು ಒಂಜಾತ್ ಜನಕಲ್ನ ಸಕಾರ ಸಾಕೊಂಡು ಅಂಡ ಐತ ಒಟ್ಟುಗು ಆತ ಜನಕಲೇನು ಮಾತೇನಲ್ಲ ಪತ್ತೊಂದು ಪುರ್ಲುಡಿ ಒಂಜಿ ಲೇಸು ನಡಪಾದು ಕೊರ್ನಾರು ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಸರ್ ಪನ ನಿಕುಲೆನ್ನರ ಒಂಜಿ ಪ್ರಾಯದಾರ ಆದುಪ್ಪೇರಿಂದ ಖಂಡಿತವಾದ್ಲತ್ತು ಜಕ್ಕಡು ಜವನ್ನೆ ಲತ್ತು ಪ್ರಾಯದ ದಯಾನಂದ ಹೆಜಮಾಡಿ ಆರು ಈ ಒಂಜಿ ಪೊರ್ಲ ಕೆಲಸದ ಪಿರಾವುದ ಒಂಜಿ ಶಕ್ತಿ ಪಂಡಲದಪ್ಪ ಒಂದು ಇತ್ತ ಈ ಕ್ಷೇತ್ರದ ಬಗೆಟ್ ಮುಲ್ಪದ ಜೀರ್ಣೋದ್ಧಾರದ ಬಗೆಟ್ ಅರ್ನ ಬಾಯಿಡೆ ಪಾತ್ರ ನಿಕಂಗ ನಮ್ಮ ಈ ಗ್ರಾಮ ದೇವಸ್ಥಾನ ಯಜಮಾಡಿ ಮಹಾಲಿಂಗೇಶ್ವರ ದೇವಸ್ಥಾನ ಸಾಧಾರಣ ಒಂಜಿ 13 ವರ್ಷ ಅಳತು ಇತಿಹಾಸ ಇತ್ತು ಮಾವಲ್ಲ ದೇವಸ್ಥಾನ ಸಾಧಾರಣ ಒಂದು 100 ವರ್ಷದಿಂಚಿ ಜೀರ್ಣೋದ್ಧಾರ ಒಂದು ಅಜ್ಜಿನಾಮ ಸಿಡ್ತಿನ ದೇವಸ್ಥಾನ ಸಾಧಾರಣ ಒಂಜಿ 40 ವರ್ಷದಿಂಚಿ ಬ್ರಹ್ಮಕಲಶನೇ ಆತಜಿ ಅಂಚಪ್ಪನಾಗ ಗ್ರಾಮದಕ್ಕೂ ಒಂಜಿ ನೀಕು ಜೀರ್ಣೋದ್ಧಾರ ಆವಡು ಬ್ರಹ್ಮಕಲಶ ಆವಡು ಪಂಪ ಒಂಜಿ ಹಿರಿಯಾದೇಡು ಒಂಜಿ ಕಮಿಟಿ ರಚನೆ ಮಲ್ತೇಡು ಕಮಿಟಿ ಒಂಜಿ ಏನೊಂಜಿ ಆಯ್ಕೆ ಮಲ್ತದ್ದು ಆಡಳಿತ ಮುಖ್ಯಸ್ಥರೇ ಮಲ್ತೇರು ಮುಖ್ಯಸ್ಥರು 16 ಜನ ಒಂಜಿ ಆಡಳಿತ ಕಮಿಟಿ ಮಲ್ತದ್ದು ಏನನ್ನು ಮುಖ್ಯಸ್ಥರು ಮಲ್ತದ್ದು ಆಯ್ತು ಬೇಕೆಂಗುಲು ಚಾಲನೆ ಕೊರಿಯ ಮಲ್ಪೊಡೆ ನೇನು ಕೈ ಬುಡ್ರೆ ಬಲ್ಲಿ ಬಂದು ಒಂಜಿ ಆಟೋಟಿಂಗುಲು ಪೋಡು ನಮ್ಮ ಕೈಪಾಡ್ದು ಸಂಕೋಚ ಅದು ಒಂಜೇ ವರ್ಡು ಲಾಕ್ಡೌನ್ ಬರ್ತನೆ ಮಹಾಮಾರಿ ಕೊರೋನಾದ ಪರಿಸ್ಥಿತಿ ಎದುರಾಂಡು ಲಾಕ್ಡೌನ್ ಆಂಡು ದಾದ ಮಲ್ಪನ ಬಂದ ಪರಿಸ್ಥಿತಿ ಎಂಗಲ್ಲಿ ಕಂಗಾಲಾಪಿನ ಪರಿಸ್ಥಿತಿ ಒಂದು ಸರಿ ಬತ್ತಂಡು ಆನ್ಲೈನ್ಗಳು ಎದೆಗುಂದು ಭಗವಂತನ ಕೃಪೆತ್ತಂಡು ಮಲ್ಪೊಡನ್ಪಿನ ಆಟ ಹೆಂಗಾಳು ಎತ್ತೇಡೆ ಏನನ್ನ ಗೊತ್ತುಜ್ಜಿ ಭಗವಂತಗ ಆವಡೆ ಬಂದು ಇಚ್ಛೆತ್ತನ ನನ್ನ ಜೋಗ ಶಿವಗ್ ಸೃಷ್ಟಿಕರ್ತಾಗ ಆಲಯ ಆಗತ್ತೆ ಜಾಣ ನಂಗೆ ಆಲಯ ಬಿಡು ನಂಗೆ ಭಗವಂತನ ತುವೋಡು ಭಗವಂತನ ಪೂಜಾ ಮಲ್ಪಡುವ ನಂಗೆ ಉಂಡು ನಮ್ಮ ಮನುಷ್ಯ ಜನ್ಮೋಡು ನಮ್ಮ ಜೀವನ ಒಂಜಿ ಸಾರ್ಥಕ ಮಲ್ಪಡ ಉದ್ದೇಶ ಎಂಗಲೆಗಲೆ ತೆಗುಲ್ಕಂತ ಮೂಲೆ ಅಕಲೆಯನ್ನು ಪೂರ ಕುಲ್ಲಾದ ಅಕಳನೆ ಭಾರಿ ವೇಗವಾದ ಬೇಲೆ ನಡ್ದೊಂಪೋಡು ನೇಕ್ ಸಾಯತ್ತು ಕೊಡ್ತಿನಾರು ಎಂಗಲ್ಲ ಜೀರ್ಣೋದ್ಧಾರ ಅಧ್ಯಕ್ಷರು ಜಯನ್ ಶೆಟ್ಟಿ ಪೂನಾ ಮೇರ ಒಂಜಿ ನಂಗೆ ಸಹಕಾರ ಮೇರ ಒಂಜಿ ಐಕ್ ಬೆಂಬಲ ತೂದು ಎಂಗಲ್ಲಿ ಮಕ್ಕಳ ಖುಷಿ ಒಂಜಿ ಆನೆ ಬಲ ತಿಕ್ಕಿಲೆ ಕಾರಣ ಎಂಗಲ್ಲ ದೇವಸ್ಥಾನಗೂ ಅಂಚದ ಆ ಟೈಮ್ ಸಾಧಾರಣ ಒಂಜಿ 10 ಕೋಟಿದ ಎಂಗಲ್ ಬಜೆಟ್ ಪಾರ್ದಿನ ಮಲ್ಲ ದೇವಸ್ಥಾನ ಆಂಡ ಈ ಕೋವಿಡ್ದ ಟೈಮ್ಡ್ಲ ಎಂಗಲಿಗೆ ಒವ್ವೇ ರೀತಿ ಅಡಚಣೆ ಒಂದು ಭಗವಂತನ ಕೃಪೆಟ್ ಭಾರಿ ವೇಗುಡು ಎಂಗಲಿ ಬೇಲಲ್ ಬರಾಂಡು ಆಣೆಂಗಲು ಫಸ್ಟ್ ಒಂಜಿ ರೆಡ್ ಅಂತೋಡ ಒಂಜಿ ಕಾರ್ಯಕ್ರಮ ಒಂಜಿ ಪ್ಲ್ಯಾನ್ ಮಲ್ತಿತ್ತ ರೆಡ್ ಅಂತೋಡು ದೇವಸ್ಥಾನ ಮಲ್ಪಡು ಬಂದು ಕೋವಿಡ್ ಬತ್ನೆಗೋಸ್ಕರ ಎಂಗಲ್ ಚೂರು ಬೇಲೆ ಡಿಲೇ ಪೋಂಡು ಆಂಡಲ್ಲ ಬೇಲೆ ಒವ್ವೇ ರೀತಿಯ ಬೇಲೆ ಒರಿ ಅಂದೆ ಭಾರಿ ಒಂಜಿ ಹೊಸ ದೇವಸ್ಥಾನ ಭಾರಿ ಪೊರ್ಲುದ ಶಾಸ್ತ್ರೋಕ್ತವಾಯಿನ ಕಲಾಮಯ ಮಲ್ತಿನ ಭಾರಿ ಮಲ್ಲ ದೇವಸ್ಥಾನ ಒಂಜಿ ಮಲ್ತ ಒಂದು ಎಂಗಲೆ ಒಂಜಿ ಭಾಗ್ಯ ಎಂಗಲ್ನ ಗ್ರಾಮದ ಕಲೆ ಒಂಜಿ ಮಹಾಮಲ್ಲ ಭಾಗ್ಯ ಇಂಥ ದಿನ ಇನ್ನು ಬ್ರಹ್ಮಕಲಶ ದಿನ ಎಂಗಲ್ಲಿ ಭಾರಿ ಸಂತೋಷದ ದಿನ ಏತ್ಕೊಂಡು ಒಂಜಿ ಇಡೀ ಗ್ರಾಮದ ಸ್ವರ್ಣ ಶರ್ಟ್ ಬರಪಿನಂಚಿನ ಇಂಥ ದಿನ ಎಂಗಲ್ಲ ಭಾರಿ ವಿಜೃಂಭಣೆಡ್ ಕೋಡೆ ನಾವು 30 ತಾರೀಕು ಸ್ಟಾರ್ಟ್ ಪ್ರಾರಂಭ ಆತಿನ ಎಂಗಲ್ಲ ಕಾರ್ಯಕ್ರಮ ಇನಿ ಎಲ್ಲೆ ಆಜಿ ಇನಿ ತಾರೀಕು ಎಲ್ಲೆ ಅವೇನು ಅಂತ್ಯ ಆವೊಂದುಂಟು ಕಾರ್ಯಕ್ರಮ ಮಾತ ಕೋಡೆ ನಾಗಮಂಡಲ ಇನಿ ಬ್ರಹ್ಮಕಲಶ ಭಾರಿ ವಿಜೃಂಭಣೆ ಪುರ ಕೆಲಸ ಆವೊಂದುಂಡು ಭಗವಂತನ ಕೃಪೆ ಆಂಡ ಒಂಜಿ ನಮ್ಮ ತೆರೆಯುಡ್ತಿನ ಒಂಜಿ ವಿಷಯ ಸತ್ಯ ಸಂಗತಿ ಯಾನೀತಿ ಜತ್ತಿನಕ್ಕೆ ಒಂಜಿ ತೆರೆದ ವಿಷಯ ನಮ್ಮ ಯಾಪ ಗುರಿ ಹಿರಿಯರ ಅಪ್ಪಮ್ಮನ ದುಮುದಿಯನ ಅಕ್ಕನ ಆಶೀರ್ವಾದ ಯಾಪ ಉಂಡು ಆನಿ ಭಗವಂತನ ಆಶೀರ್ವಾದ ಉಂಡು ಯಾನ್ ಫಸ್ಟ್ ಇಂಜ್ ಎನ್ನೊಂದುಲ್ಲೆ ನಂಗೆ ಭಗವಂತ ಮುಜ್ಞ ಸ್ಥಾನೋಡು ಎನ್ನ ಪ್ರಥಮ ಸ್ಥಾನ ತಾಯಿ ತಂದೆ 2ನೇ ಸ್ಥಾನ ಗುರಿ ಹಿರಿಯರು ಆ ಗುರಿ ಹಿರಿಯರ ತಾಯಿ ತಂದೆಯರ ಆಶೀರ್ವಾದ ಎತ್ತನ್ನು ಬಂದಾಡ ಇಂಚಿನ ಭಗವಂತನ ಕೆಲಸ ಎತ್ಲ ಮಲ್ಪೊಲೆ ಒಂಜಿ ಆತ್ಮವಿಶ್ವಾಸ ಅವೇ ಒಂಜಿ ನಂಗೆ ಬಲ ಅಂಚಾದ ಭಗವಂತ ಕೈ ಬಿಡ್ಜಿ ಪುರ್ಲುಡು ಮಹಾಮಲ್ಲ ದೇವಸ್ಥಾನ ಒಂಜಿ ಭವ್ಯವತ್ತಿನ ದೇವಸ್ಥಾನ ಇನಿ ಲೋಕಾರ್ಪಣೆ ಆಂಡ್ ಎಂಗಲೆ ಮಸ್ತ್ ಖುಷಿ ಇಡೀ ಗ್ರಾಮಗಳು ಖುಷಿ ಇಡೀ ಗ್ರಾಮದೊಂಜಿ ಸ್ವರ್ಣಾಕ್ಷರ ಬರೆಪಿನಂಚಿನ ದಿನ ಒಂದಿನಿ ಪಂದ್ಯ ಮಸ್ತ್ ಸಂತೋಷ ಪಡೆವೆ
ಮುಲ್ಪದ ಒಂಜಿ ಆಯನ್ ತೋಣುಂದಾಂಡ ಆಕಾರ ತೋಣುಂದಾಂಡ ಗಜಪೃಷ್ಠ ಆಕಾರ ನಮ್ಮನ್ಪ ಗಜಪೃಷ್ಠ ಆಯಡ್ ಅಂದಾವೆ ಸಾಧಾರಣ ಮುಲ್ತ ಒಂಜಿ ಮೂಜಿ 4 ದೇವಸ್ಥಾನ ಕಾಲಿಪ್ಪುನು ಒಂಜಿ ಪಿದ ಅನಂತ ಪದ್ಮನಾಭ ಅಲ್ತ ಪಕ್ಕ ಮುಲ್ತ ಮಲ್ಲ ಆಯದ ದೇವಸ್ಥಾನ ಇಡೀ ಗರ್ಭಗುಡಿನ ಪ್ರಶ್ನೆ ಬತ್ತಿನ ಗಿರ್ತೊಂಬನ ಉಲಾಯಿಗೆ ಶಿವಲಿಂಗಗೂ ಒಂಜಿ ಸೇಫ್ಟಿ ಆದ ಒಂಜಿ ನಾಲ್ಡಡಿನ ಭಾರಿ ಗಟ್ಟಿದ ಡಬ್ಬಲ್ ಕಲ್ಲು ಕಟ್ಟಿದ ದುಂಬುದ ಸಾಧಾರಣ ಒಂಜಿ ನೂತನ ಅಂಚದ ಅವೇನು ಹೊರ್ತೊಂಪೋಯ್ ಅವೇನು ಹೊರ್ತದ ಐದು ಪಿದ ಇಡೀ ಶಿಲಾಮಯ ಮಲ್ತೊಂಬೋದು ಇಡೀ ದೇವಾಲಯವನ್ನು ಮಲ್ಪನ ಬಾಯಿಂಗಲೇ ಮಸ್ತ್ ಸಾಕಾರಣ ಸುಬ್ರಹ್ಮಣ್ಯ ಅವಧಾನಿಲ ವಾಸ್ತು ದೇಟ್ ಬಕ್ಕ ವಿಷ್ಣುಮೂರ್ತಿನ ಆರನ ಮೇಲ್ಚಾರಡಿ ಬೇಲೆ ನಡತ್ತೇನೆ ಪುರ್ಲುದ ಕೆಲಸ ಆತಂಡು ಸಮಸ್ಯೆಲು ಒಯ್ಟಂಡಲ್ಲ ಆಂಡ ಯಾನು ನಡುದಲ್ಲ ಪವಡಲ್ಲ ಯಾನು ಎಕಡೆ ಪನ್ಯಂಚ ಒಂಜಿ ರೀತಿ ಮಾತಲ ಪವಡನೆ ಪಂಡ ಎಂಗಲೊಂಜಿ ಸ್ಪೆಷಲ್ ಬಂಡ ಒಂಜಿ ದೇವಸ್ಥಾನ ಕಟ್ಟೋಣ 10 ಗ್ರಾಮಡು ರಿಸಿಟ್ ಬುಕ್ ಪಿದಾಂಡ ಪರಿಸ್ಥಿತಿ ಇಪ್ಪುಂಡು ಆಡಿ ಕೋವಿಡ್ ಟೈಮ್ಡು ಎಂಕುಲು ಒಂಜಿ ಗ್ರಾಮಡು ಕೈತಲ್ದ ಗ್ರಾಮ ಮುಲ್ಕಿ ಅದಪ್ಪು ಬರಿತ ಗ್ರಾಮ ಪಡುಬಿದ್ರಿ ಅಪ್ಪು ಎಡಮಕೋಟಿಡು ಮುಗಿತ ಕಾಲು ಯಜಮಾಡಿ ಗ್ರಾಮದ ಕಲ ಕಾಸುಂಟು ಮುಲ್ತಕುಲೆ ಇವನ್ ಬೊಂಬೈ ಡೊನೇಷನ್ ಬೈದಲ್ಲ ಊರ್ದಕುಲೆ ಬೇತೆ ಬೆಂಗಳೂರು ಬೈದಲ್ಲ ಊರ್ದಕಲ್ನ ಕಾಸು ದೇವಸ್ಥಾನ ಏನು ಒಂದು ಪ್ರಥಮ ಬಾರಿ ಬಂದ್ಯಾನ ಅವೊಂಜಿ ದೇವರ ಮಲ್ಲ ಮೆಚ್ಚುಗೆದ ವಿಷಯ ಎಂಕಲೆ ಭಾರಿ ಖುಷಿ ಆಪುನು ಮಸ್ತ್ ನಡದಿನ ಪವಾಡ ನಡದಿನ ಬಂಡ ಒಂಜಿ ಬೇಲೆಲ ಮಿಡ್ಲ್ ಓಲ್ಲ ಸ್ಲೋ ಆತಜಿ ಆತು ಒಂದುಜಿ ಅಡಚಣೆ ಆತಜಿ ಬೊಕ್ಕ ಪೇಮೆಂಟ್ ಅಪ್ಡೇಟ್ ಪೇಮೆಂಟ್ ಯಾಕಲ್ಲ ಶನಿವಾರ ಅನಾಗ ಪೂರಗಲ್ಲಿ ಲೆತ್ತು ಪೇಮೆಂಟ್ ಕೊರ್ಪಿನ ಅಕೌಂಟ್ ಕಾಸಿಜ್ಜಿ ಇತ್ತೆಲ್ಲ ಬ್ರಹ್ಮಕಶ ಜಪ್ನ ಖಾಲಿ ಒಂದು 50,000 ಪತ್ತೊಂದು ಬ್ರಹ್ಮಕಶ ಜೈದಿ ಜೀರ್ಣೋದ್ಧವ್ರ ಜೈದಿನ ಖಾಲಿ 10 ಕೋಟಿ ಬೇಲೆ ಖಾಲಿ 50,000 ಪತ್ತೊಂದು ಜೈದಿನ ಬೇಲೆ ಒಂದು ಇನಿಕ್ ಸಾಧಾರಣ ಎಡಮರ ಕೋಟಿದ ಬೇಲೆ ಆಂಡ್ ಇತ್ತೆಲ್ಲ ಅಕೌಂಟ್ ಮರಣಿ ಬ್ರಹ್ಮಕಶ ಜಪ್ನಲ್ಲಿ ಅಕೌಂಟ್ 40 ಲಕ್ಷದ ಬ್ರಹ್ಮಕಶದ ಪ್ಲ್ಯಾನ್ ಅಕೌಂಟ್ ಖಾಲಿ 4 ಲಕ್ಷ ಎತ್ತೀನಿ ಆಂಡ ಬಾರಿ ಪೊರ್ಲುಡು ಆಂಡ್ ಮಾತ ಬೇಲೆ ಓವುಲ ದೇವ್ರ ಮಲ್ಪೇರು ವೈಕಲ ಕಮ್ಮಿ ಬೈದಿಜಿ ಓವುಲ ಕಮ್ಮಿಲಾತಿಜಿ ತುಳುಟೊಂಜಿ ಪಾತ್ರೆಂಡು ಇತ್ತೆ ಪುಂಚ ಸಾವಿರ ಅಂದಾಂಡಲ ಮಾಸೇಸೆ ಒಂಜೆ ಅಂದು ಇತ್ತೆ ಮಾಲಿಂಗೇಶ್ವರ ದೇವರು ಒಂಜೆ ಶಕ್ತಿ ಬೇತೆ ಬೇತೆ ಜಾಗಡ್ ನೆಲೆ ಹತ್ತೀರು ಅಂಡ್ ಅಲ್ಪ ಬೇತೆ ಬೇತೆ ಕೆಲವೊಂದು ವಿಶೇಷವಾಯಿನ ಪೂಜೆಲು ಉಪ್ಪರೆ ಕಾರ್ಣಿಕಲು ನಡಪುನಪ್ಪರೆ ವಿಶೇಷವಾಯಿನ ಪರಕೆಲು ಉಪ್ಪರೆ ಅಂಚೆ ಈ ಒಂಜಿ ಕ್ಷೇತ್ರಡು ಹಿರೇ ಗೊತ್ತಿತ್ತಿಲ್ಲಕ ದುಂಬುಡು ದಿಂಜಿ ನಡ್ತಾ ಇದ್ದೇನೆ ವಿಶೇಷ ಪರಕೆ ದುಂಬುಡಿ ಮಲ್ಲ ಪರಕೆ ಬಂಡ ತುಲಭಾರ ಸೇವೆ ಭಗವಂತ ನಮ್ಮ ಕಷ್ಟನ ಬಂದು ನಮ್ಮ ಇಡೀ ಜೀವನ ಯಾನಿಕ್ ಅರ್ಪಿಸಾಯ ಬಂದು ಒಂಜಿ ತುಲಭಾರ ಸೇವೆ ಬಂಡ ಮೂಲತೆ ಎಲ್ಲದ ತುಲಭಾರ ಸೇವೆ ಕಾಡು ನಡಪುಂಡು ಸಾಧಾರಣ ಒಂಜಿ 25 ತುಲಭಾರ ಉಂಡು ಪಂಡ ದೇವರಿಗೆ ಪರಕೆ ಬಂಡ ಧಾನ್ಯೋಡೆ ಅತ್ತ ಒಂದು ಪೋಪಿನ ಪ್ರಾಣ ಬರ್ತು ಕೊಡ್ತಾನೆ ಮಸ್ತ್ ನಿದರ್ಶನ ಉಂಡು ಎನ್ನೊಂದು 3 ವರ್ಷಡು ಯಾನ್ ಬಂದ ತುಲಭಾರ 10-16 ಪಾಟಿದಗಳು ಎನ್ನ ಬತ್ತ ಕಷ್ಟನ್ ಬಂದಾಗ ಯಾನ್ ಬಂದಿನಾಗಲಿ 10-16 ತುಲಭಾರ ಉಂಡು ನಕಲ್ನ ಕಷ್ಟನು ಏಸ್ ಬಂಡ ಹೆಂಗೊಂಜಿ ಮಿರಕಲ್ ನಡೆದುಂಡು ಒಂಜಿ ಬಾಲೆ ಆಪರೇಷನ್ ಥಿಯೇಟರ್ಗೆ ಇನ್ನು ಬಯ್ಯಡ್ ಪೋಪುಂಡು ಕಾಂಡೆ ಟೆಸ್ಟ್ ಬಂದಾಗ ಎನ್ನಡೆ ಬತ್ತು ಪಂಡ್ಯರು ಇಂಚಂಚೆ ಬಾಲೆ ಆಪರೇಷನ್ ರಡ್ನೆ ಆಪರೇಷನ್ ಬಾಲೆಗೆ ಬಂದಾಗ ಯಾನ್ ದಾಲ ಪಂಜಿ ಗ್ರಾಮ ದೇವರ ಬಡೆ ಕೈ ಮುಗಿಲ ಆತೆ ಪಂಡೆ ಆತ ಪಂಡ ಒಂಜಿ ಮಿರಕಲ್ ನಡೆದಿನ ಬಂಡ ಬಾಲೆನ ಆಪರೇಷನ್ ಥಿಯೇಟರ್ ಲೆತಂಪೋರ್ದು ಫಸ್ಟ್ ಒಂದು ಟೆಸ್ಟ್ ಮಲ್ಪೇರು ಡಾಕ್ಟರ್ ಟೆಸ್ಟ್ ಮಲ್ತು ಬಾಲೆ ದಾಲಜ್ಜಿ ಬಂದು ಬಯ್ಯಡ್ ಡಿಸ್ಚಾರ್ಜ್ ಮಲ್ದೇರು ಅವೇ ಬಾಲೆ ಬತ್ತು ಮೂಲ ಅಡ್ಡಬೂರ್ದು ಅಪ್ಪೆಮ್ಮೆ ಬತ್ತು ಅಡ್ಡಬೂರ್ದು ಇನಿ ಎಲ್ಲ ತುಲಭಾರ ಬಾಲೆದ ಒಂದು ಸಾಧಾರಣ 1 ವರ್ಷ ದುಂಬು ನಡೆದ ವಿಷಯ ಅಂಚನೆ ಮಸ್ತ್ ನಡೆದುಂಡು ಒಂಜಿ ಹಾಸ್ಪಿಟಲ್ ಐಸಿಡಿತ್ತು ಒಂಜಿ ಪೇಷಂಟ್ ಯಾನ ಬೇತೊಂಜಿ ಪೇಷಂಟ್ ಅಂತ ತೋರೆಬೋದಿತ್ತೆ KMCD ತೋರೆ ಪೋನಾಗ ಒಂದು ಕುಡ್ಲಡ್ KMCD ತೋರೆ ಪೋನಾಗ ಒಂಜಿ ಪೊರ್ಜು ಬುಲ್ತೊಂಬರೊಂದು ಪಿದೆ ದಾದಮ್ಮ ಬಂದು ಎನ್ನ ಪರಿಚಯದಾಗಲ ಪಾತೆ ದಾದಮ್ಮಕ್ಕೆ ನನ್ನ ಕಂಡ ಮಂತೊಂದಿದ್ದೇರಿ ಪನ್ನಾಗ ಡಾಕ್ಟರ್ ಧೈರ್ಯಜ್ಜಿ ಬಂದು ಯಾನು ಹಿಂಗೆ ರಪ್ಪ ನೆನಪಾಣ ಮುಲ್ತ ನಮ್ಮ ಗ್ರಾಮ ದೇವಸ್ಥಾನ ಉಂಡು ಅವಳು ಪೋದು ಕೈ ಮುಗಿ ಆಯ್ತು ಪ್ರಾರ್ಥನೆ ಅಲ್ಪಡೆ ಒಂಜಿ 5,000 ಜಪೋದಲೆ ಬಂದು ರಿಸಲ್ಟ್ 24 ಗಂಟೆಗೆ ಗೊತ್ತಾಗ್ಬಿಟ್ಟು ಬಂಡೆ ಆರು ಕಣ್ಣು ಬುಲ ದೈತ ಮಂದನ್ ಪಾತೆ ಹೇಳಿದ್ದೇರಿ ಅವು ವ್ಯಕ್ತಿನ ಪುದರ್ಬನ್ ಪೂಜೆ ಭಾರಿ ಪ್ರಸಿದ್ಧ ವ್ಯಕ್ತಿ ಅಂತೆ ಈತ ಮಹಾಲಿಂಗೇಶ್ವರನೊಟ್ಟಿಗೂ ಬೇತೆ ಉಪದೇವತೆ ಪರಿವಾರ ಶಕ್ತಿ ಮೂಲ ವಿಶೇಷ ಪಂಡ ಖಾಲಿ ಒಂಜಿ ಶಿವಭತ್ರ ಬೇತೆ ಊಲಜ್ಜಿ ಇವನ್ ಗಣಪತಿ ಲಜ್ಜಿ ನಂದಿ ಲಜ್ಜಿ ಬಕ್ಕ ಒಂಜಿ ವಿಶೇಷ ಮೂಲ ಹೆಚ್ಚಿನ ಈಶ್ವರ ದೇವಸ್ಥಾನ ನಂದಿ ಉಪ್ಪು ಮೂಲು ಓಲಜ್ಜಿ ನಂದಿ ಲಜ್ಜಿ ಓವು ದೇವ ಪರಿವಾರ ದೇವರ ಓಲ ನಾಗೆ ಬುಂಡ ಬೇತ ಪರಿವಾರ ದೇವರ ಅಜ್ಜಿ ಉಲಯ ಶಿವವರಿಗೆ ಅಧಿಪತಿ ಒಂಜೆ ದೇವರ ಅಂಚನೆ ಪಂಪಿನಿಗೆ ಅಂದು ದುಂಬುಡು ಮುಲ್ಪದ ಅವಳ ಧರ್ಮ ದೈವನ ಭೇಟಿ ಅವಂತನಿಗೆ ಅಂದ ಇತಿಹಾಸ ಆಯದ ಭೇಟಿ ನಿಚ್ಚ ಅವು ನಮ್ಮ ನುಡಿ ಕಟ್ಟಡೆ ಬರೋಣ ಇತಿಹಾಸ ದುಂಬುಡು
ಒಂಜಿ ಐದು ದೇವಲ್ ಬತ್ತು ಮುಲ್ ಭೇಟಿ ಅವಂತುಂಡು ಕೋಲ ಅವಂತು ನೇಮ ಅವಂತು ಬಂದು ಅವಳು ಒಂಜಿ ಇತ್ತನ್ನು ಬಂದು ಉಂಡು ಪಾತ್ರೆರಡು ಉಂಡು ಆಂಡ ಎಂಗಲೆ ಅವು ಏರೆಗಲಾಯ್ತ ನಿಖರವಾದ ಏರ್ಲ ಪನ್ಪಂಚಜ್ಜಿ ಸರಿಯಾದ ಮಾಹಿತಿ ಇಜ್ಜಿ ಉಂಡು ಅಂಚ ಒಂಜಿ ಇಚ್ಚಂಡು ಕೋರ್ದ ಭೇಟಿ ಹಾಪುಂಡು ಕೋರ್ದ ಪ್ರತಿ ಜಾತ್ರೆ ಟೈಮಲ್ಲಿ ಕೋರ್ದ ಭೇಟಿ ಹಾಪುಂಡು ಬೇತೆ ದೇವಲಲ್ಲಿ ಇಟ್ಟು ಸದ್ಯ ಭೇಟಿ ಆವೊಂದಿಚ್ಚಿ ಸರಿ ಈ ಒಂಜಿ ಪೊರ್ತುಡು ಬಾರಿ ಪುರ್ಲುಡು ಈ ಬ್ರಹ್ಮಕಲಶ ಆತಿನ ಚಿತ್ರನ ಪೊರ್ತುಡು ಜೀರ್ಣೋದ್ಧಾರ ಆತಿನ ಚಿತ್ರನ ಪೊರ್ತುಡು ಈ ಕ್ಷೇತ್ರದ ಭಕ್ತರ್ನ ಕಲೆಗೆ ಅಂಚನೆ ನಮ್ಮ ಟಿವಿದು ಒಂದು ಪುನಂಚಿತ್ತಿನ ವೀಕ್ಷಕರನ ಕಲೆಗೆ ದಾದ ಮಾಡೋರು ವೀಕ್ಷಕರನ ಕಲೆ ಎನ್ನ ಒಂಜಿ ಅನುಭವ ಸ್ವಂತ ಅನುಭವ ಪಡೋಣ ಅಪ್ಪೆಮ್ಮೆ ಗುರಿ ಹಿರಿಯರು ಮೊಕ್ಕಲಿನ ನಮ್ಮ ಏತ್ ವಿನಯೋಡ್ದಿಯ ಏತ್ ಆಕಲ್ನ ಮಾರ್ಗದರ್ಶನ ಹೊಂದಿತ್ತಾನ ಅವೇ ನಂಗೆ ಒಂಜಿ ಪ್ರೇರಣೆ ಅವಳು ಭಗವಂತೆ ಉಲ್ಲೇ ಬಂದರ್ಥ ನಂಗೆ ಅಕ್ಕನ ಆಶೀರ್ವಾದ ಹಾಕೊಂಡು ನಮ್ಮೊಟ್ಟು ಅವಳು ಭಗವಂತನ ಆಶೀರ್ವಾದ ಉಂಡೇ ಬಂದರ್ಥ ಅಂಚ ನಮ್ಮ ದುಂಬುದ ಧರ್ಮ ಹಿಂದೂ ಸಂಸ್ಕೃತಿ ಅವೇನು ಯಾಪ ನಮ್ಮ ಹೊರ್ತ ಅವು ನಮ್ಮನ್ನು ಹೊರ್ತೊಂಬೋಪುಂಡು ಸಂಸ್ಕೃತಿ ಅವು ನಮ್ಮನ್ನು ಗ್ಯಾರಂಟಿ ಹೊರ್ತೊಂಬೋಪುಂಡು ಐ ರಡ್ಡು ಪಾತೆ ರೆಜ್ಜಿ ಬಂದೆ ನಮ್ಮ ಹೊರ್ತನ ನಮ್ಮನ್ನು ಧರ್ಮ ನಮ್ಮನ್ನು ಕಾಪುಂಡು ಇಂದೇ ರಡ್ಡು ಪಾತೆ ರೆಜ್ಜಿ ಬಂದ್ರೈತೆ ನಮ್ಮೊಟ್ಟಿಗೂ ಜೀರ್ಣೋದ್ಧಾರ ಸಮಿತಿದ ಒತ್ತು ಗುರುಕಾರಲಾನೆ ಚಿತ್ರನ ಸುಧಾಕರ್ ಕರ್ಕೆರ್ಲೇರು ಸುಧಾಕರ್ ಅಣ್ಣೆ ದಾದ ಮನ್ ಪೇರು ಕೇನಕ ನಮ್ಮ ಯಜಮಾಡಿ ಮಹಾಲಿಂಗೇಶ್ವರ ದೇವಸ್ಥಾನ ಸುಮಾರು 200 ವರ್ಷದಿಂಚಿ ದುಮ್ಮದ ಪುರಾತನ ದೇವಸ್ಥಾನವಾದುಂಡು ಈ ದೇವಸ್ಥಾನಕ್ಕೂ ಈ ಬ್ರಹ್ಮಕಲಶೋತ್ಸವವನ್ನು ತೂವಂದೇ ಸುಮಾರು 30 ವರ್ಷ ಆಂಡು ನಮ್ಮನ ಮಸ್ತ್ ಜನ ನೆಟ್ಟು ಆಡಳಿತ ಮುಕ್ತೇಶ್ವರರಾದ ಬತ್ತೇರು ಅಂಡಲ ಎರೆಗ್ಲ ಒಂದು ಸುಧಾವಕಾಶ ತಿಕ್ಕಿದುಜಿ ಈ ಅವಕಾಶ ನಮ್ಮ ಇತ್ಯದ ಆಡಳಿತ ಮುಕ್ತೇಶ್ವರ ಆದಿತ್ಯನ ದಯಾನಂದ ಯಜಮಾನ್ ಮೇರೆಗೆ ಬೈದಂಡು ಅರ್ನೊಟ್ಟಿಗೆ ಎಂಕಲು ಒಂಜಿ ಅರ್ನ ತಿರ್ತಿಡಿದ ಬೆನಿಯರ್ ಎಂಕಲಿಗೆ ಭಾರಿ ಸಂತೋಷ ಅಂಡು ಎಂಕಲ್ ಈ ಬ್ರಹ್ಮಕಲಶೋತ್ಸವನು ಎಂಕಲ್ನ ಈ ಜೀವಮಾನುಡು ಎಂಕಲ್ ತೂಯಿನಕ್ಕೆ ಎಂಕಲ್ ಸಾರ್ಥಕ ಅಂತಂದ್ರೆ ಅನ್ನು ಸಂತೋಷ ಪಡಪೆ ಅಂಚನೆ ಮುಲ್ಪದ ವಿಶೇಷಲು ಬಕ್ಕ ಈ ಪೊರ್ತು ರಾತಿನ ಚಿತ್ರ ಒಂಜಾತ ಸಂಗತಿ ನಮ್ಮ ಯಜಮಾಡಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವಿಶೇಷ ಪನ್ನಗ ಒಂದು ಗಜಪುಷ್ಟಾಕೃತಿದ ದೇವಸ್ಥಾನ ಅಂಚನೆ ಮೂಲು ಪರಿವಾರ ದೇವರನಕಲು ಏರ್ಲ ದಾಂತಿನೆಟ್ಟ ಹತ್ರ ನೆಕ್ ಅರ್ಧ ವೃತ್ತಾಕೃತಿದ ಪ್ರದರ್ಶನ ಅಂಚೆನೆ ಮೂಲತ ವಿಶೇಷ ಅಂತ ಪನ್ನಾಗ ಬೇತೆ ದೇವಸ್ಥಾನೋಡು ಮಹಾಲಿಂಗೇಶ್ವರ ದೇವಸ್ಥಾನೋಡು ಪೂರ ನಂದಿ ದೇವರನ್ನ ಎದುರಿಡುಕೊಂಡು ಅಂಡ ಮೂಲು ನಂದಿ ನಮ್ಮ ಕೊಡಿಮರತ ಮಿತ್ತಿಡು ತೂದು ಕೊಡಿಟು ತೂದು ಇಡೀ ಗ್ರಾಮ ರಾಜ್ಯ ದೇಶವನ್ನು ತೂವೊಂದು ಪಂಡ್ರೆ ಸಂತೋಷ ಪಡಪೆ ನಮ್ಮ ಇಲ್ಲಿಯ ಹೆಜಮಾಡಿಯ ಈ ಒಂದು ಮಹಾಲಿಂಗೇಶ್ವರ ದೇವರು ಕೂಡ ಸುಮಾರು 900 ವರ್ಷ ಇತಿಹಾಸ ಇರುವಂಥ ಈ ದೇವಸ್ಥಾನ ಇವತ್ತು ಕಾಲಕ್ಕೆ ಜೀರ್ಣೋದ್ಧಾರ ಆಗ್ತಾ ಬಂದಿದೆ. ಕೊರೋನಾ ಕಾರಣದಿಂದಾಗಿ ನಾವು ನಮ್ಮ ಏನು ನಿರೀಕ್ಷೆ ಅಪೇಕ್ಷೆ ಇತ್ತ ಆ ಮಟ್ಟದಲ್ಲಿ ನಮಗೆ ಎಲ್ರಿಗೂ ಸಹಕಾರ ಕೊಡಲಿಕ್ಕೆ ಸರ್ಕಾರದ ಮೂಲಕ ಕೂಡ ಆಗಿರಲಿಲ್ಲ. ಆದರೆ ಊರವರ ಮತ್ತು ದಾನಿಗಳ ಪರವರಲ್ಲಿದ್ದಂಥ ಮುಂಬೈ, ಪುಣೆ ಮತ್ತು ವಿದೇಶಗಳಲ್ಲಿದ್ದಂಥ ನಮ್ಮ ದಾನಿಗಳ ಸಹಕಾರದಿಂದ ಹಿರಿಯರಾದ ಜಯಂತ್ ಶೆಟ್ಟರವರು, ದಯಾನಂದ ಹೆಜ್ಮಾಡಿಯವರು, ಬೇರೆ ಬೇರೆ ಗಣ್ಯರೆಲ್ಲ ಸಾಕಷ್ಟು ಜನ ಇದಕ್ಕೆ ಕೊಡುಗೆ ಕೊಟ್ಟು ಇವತ್ತು ಈ ದೇವಸ್ಥಾನ ಒಂದು ಒಳ್ಳೆಯ ಶ್ರದ್ಧಾ ಕೇಂದ್ರವಾಗಿ ಬೆಳೆದು ಬರ್ತಾ ಇದೆ. ಈ ಹಿನ್ನೆಲೆಯಲ್ಲಿ ಇದಕ್ಕೆ ಶ್ರಮಿಸಿದಂಥ ಎಲ್ಲರನ್ನೂ ಕೂಡ ನಾನು ಹಾರ್ದಿಕವಾಗಿ ಅಭಿನಂದಿಸಿದ ಸರ್ಕಾರದಿಂದ ಕೂಡ ಸರ್ಕಾರದ ಅನುದಾನ ಧಾರ್ಮಿಕ ದತ್ತಿ ಇಲಾಖೆಯಿಂದ ನಾವು ಕೇಳಿದ್ದೇವೆ. ಅನುದಾನದ ಲಭ್ಯತೆಯ ಮೇರೆಗೆ ಇಲ್ಲಿ ಕೂಡ ಅದನ್ನು ಒದಗಿಸುವಂಥ ಪ್ರಯತ್ನ ಮಾಡ್ತೇವೆ ಅಂತ ಹೇಳ್ತಾ, ಮಧ್ಯೆ 2 ವರ್ಷ ಎಲ್ಲ ಕಡೆ ಸಮಸ್ಯೆ ಬಂದಾಗಿ ಸರ್ಕಾರದ ಹಣ ಕೂಡ ಸ್ವಲ್ಪ ಬಿಡುಗಡೆ ವಿಳಂಬ ಆಗಿತ್ತು. ಹಾಗಾಗಿ ಇಲ್ಲಿ ಅದನ್ನು ಸಮಯಕ್ಕೆ ಸರಿಯಾಗಿ ತರಲಿಕ್ಕೆ ಆಗಲಿಲ್ಲ. ದೇವರು ನಿರಾಕಾರ ಪಂಚಿನ ಅವಕಾಶ ಇತ್ತಿನ ಸಂದರ್ಭಗಳು ಪರಶುರಾಮನ ಸೃಷ್ಟಿದ ಊರುಡು ನಮ್ಮ ದೇವದೇವರನು ನಾಗನು ಇಡೀ ಪ್ರಕೃತಿನೇ ನಮ್ಮ ನಂಚಿನ ಒಂದು ಆರಾಧನೆ ನಮ್ಮಡಿತ್ತಂಚಿನ ಸಂದರ್ಭಗಳು ಮಹಾಲಿಂಗೇಶ್ವರ ದೇವರನ್ನ ಸನ್ನಿಧಿ ಹೆಜ್ಮಾಡಿದ ಜೀರ್ಣೋದ್ಧಾರ ಅವಡು ಪಂಚಿನ ರೀತಿಯ ಭಾರಿ ದುಂಬುದ ಒಂಜಿ ಸಂಕಲ್ಪ ಇತ್ತನಂಚಿನ ಸಂದರ್ಭಗಳು ಯಾನೇ ಶಾಸಕಿಯಾದ ಪುನಗ ಪರಪೂಜ್ಯ ಸ್ವಾಮೀಜಿಯರ ನಡೆ ಪೋದು ಈ ರೇಖೆ ಚಾಲನೆ ಕೊರಂಡ ಅವು ನೂದೆಗೂ ನೂದು ಪಾಲ ಕೈಗೂಡು ನೂ ಪಂಪ ರೀತಿದ ಒಂಜಿ ಮನವಿನ ಮಲ್ತಿದ್ದೆ. ಇನಿಯ ಐಕ್ ಒಂದೊಂದು ಪರಪೂಜ್ಯ ಸ್ವಾಮೀಜಿಯರು ಆಯ್ತ ನೇತೃತ್ವವನ್ನು ವಹಿಸದು ಇನಿ ಭಾರಿ ಆಕರ್ಷಕವಾಯಿನ ಒಂಜಿ ಪ್ರಸನ್ನತೆ ಆ ಬಿಂಬಡು ತೋಜೊಂದುಂಡು. ಅವು ಆ ಬಿಂಬಡು ಮಾತ್ರ ಪರಮಪೂಜ್ಯ ಸ್ವಾಮೀಜಿಯರು ಉಪ್ಪು ಅದನ್ನ ಇನಿ ಜೀರ್ಣೋದ್ಧಾರ ಅಧ್ಯಕ್ಷರು ಉಪ್ಪು ಅದನ್ನ
ದಯಾನಂದ ರೂಪು ಆಡಳಿತ ಮುಕ್ತೇಶ್ವರ ರೂಪು ಅತನ ಈ ಸಮಸ್ತ ಭಕ್ತಾಭಿಮಾನಕ್ಲ ಮೊರೆಟ್ಲ ಒಂಜಿ ಎಡ್ಡ ರೀತಿ ಒಂಜಿ ಪ್ರಸನ್ನತೆ ಬರ್ಪಂಚಿನ ಒಂಜಿ ಅವಕಾಶ ನೀವು ಒದಗದು ಬರ್ತಂದು ಎಂಕಲ ಆರಾಧ್ಯ ಮೂರ್ತಿ ಆಯಿನ ಕಟೀಲು ದುರ್ಗಾ ಪರಮೇಶ್ವರಿಗೆ ನಮಸ್ಕರಿಸ ಒಂದು ಈ ಕ್ಷೇತ್ರದ ಅಧಿದೇವತೆ ಆಂಜಿನ ಮಹಾಲಿಂಗೇಶ್ವರಗೆ ಅಡ್ಡಬೂರೊಂದು ಪೂಜ್ಯ ಸ್ವಾಮಿಗಳ ಆಶೀರ್ವಾದ ಬೇಡೊಂದು ಅಂಜನೆ ಜಯನ್ ಶೆಟ್ರೆ ಅಂಜನೆ ದಯಾನ್ ಶೆಟ್ರೆ ಮಾತೆಲ್ಲ ಪುದಾರೆ ಹೆಂಗಿತ್ತು ಅಂತೆ ರಾಮಚಂದ್ರ ಭಟ್ರೆ ಮಾತಾ ನಿರತ್ನ ಭಗವದ್ ಭಕ್ತರೆ ಗಣ್ಯರೆ ನಿರತ್ನೋ ಮಾತ ಭಕ್ತರನ್ನಾಕಲೆ ಇನಿ ನಂಗೆ ಮಲ್ಲೊಂದು ಸಂಭ್ರಮದ ದಿನ ಏತ 100 ವರ್ಷ ಪುರಾತನದಿಂಚ ಅಜೀರ್ಣಾವಸ್ಥೆಡಿತ್ತ ಕ್ಷೇತ್ರ ಇನ್ನು ಜೀರ್ಣೋದ್ರದ ಆನಂದ ಅಂಡ ಅವು ನಿಕ್ಕಲು ಮಲ್ಲ ಪುಣ್ಯದ ಒಂದು ದಿನ ಅಂತ ಪನ್ನೋಡು ಬಂದರೆ ಈತ ನಮ್ಮೊಟ್ಟಿಗೂ ಜೀರ್ಣೋದ್ಧಾರ ಸಮಿತಿದ ಕುಡೋರಿ ಒತ್ತುಗುರ್ಕಾರ್ಲ ನಿಂಚಿತನ ಜಿನರಾಜ್ ಬಂಗೇರ್ ನಮ್ಮೊಟ್ಟಿಗುಲೇರು ಈ ಒಂದು ಕ್ಷೇತ್ರದ ಬಗ್ಗೆ ಆರ್ನ ವಿಚಾರಗಳನ್ನು ತಿರಿಯೋಣ. ಸುಗುಣೇಂದ್ರ ತೀರ್ಥರ್ನ ಒಂಜಿ ಪ್ರೇರಣೆ ಒಂದೆಟ್ಟು ಯಾರು ಆಡಳಿತ ಮುಖ್ಯಸ್ಥರಾಯರು ಯಾರು ಅದಾಗ ಸುಗುಣೇಂದ್ರ ತೀರ್ಥ ಸ್ವಾಮಿ ಪಂಡಿರಿಗೆ ಒಂದು ಕೋಡಿಚ್ಚಿ ದುಂಪೊಲೆ ಪಂಪಿನ ಆ ಪಾತ್ರ ಕೊನ್ನೇನು ನಮ್ಮ ದಯಾನಂದ ಮಾಡಿ ಅವೇನು ಆರ್ನ ಪಾತ್ರದ ಒಂಜಿ ವೇದ ವಾಕ್ಯನ ತರಡಿದ್ದು ಒಂದು ಅವೇನು ನನ್ನ ಏನು ಆಯ್ತು ಜೀರ್ಣದ ಜಪ್ಪನೆ ಪಂಪಿನ ಒಂದು ವಿಷಯಗಳು ಅದು ದುಂಬತ್ತೀರಿ ಅಂಚನೆ ಒಂದು ಊರುಡು ಹೆಡ್ಡ ಕಮಿಟಿಲ ರಚನೆ ಮಲ್ತೀರಿ ಆ ಪೊರ್ತುಗು ಜೀರ್ಣೋದ್ಧಾರ ಸಮಿತಿಯಲ್ಲಿ ಒಂಜಿ ರಚನೆ ಮಲ್ತೀರಿ ಆ ಪೊರ್ತುಗು ನಮ್ಮ ಒಂಜಿ ಊರ್ದಾರಾಯಿನ ಪಟೇಲರ ಮನೆ ಜಯಂತ್ ಶೆಟ್ಟಿ ಪಂಪಿನ ಒಂಜಿ ಉದ್ಯಮಿ ಆರು ನಂಗೆ ಒಂಜಿ ತಿಕ್ಕಿನ ಮಲ್ಲ ಭಾಗ್ಯ ಪನ್ನೋಡು ದಾಯಪನ್ನಾಗ ಇತ ದಯಾನಂದ ಮಾಡಿ ಆರು ಅರ್ನ ಒಂಜಿ ಮನಸ್ಸು ಇರ್ತಿನ ಒಂಜಿ ಕನಸು ನನಸಾವಡ್ಡಲ್ಲ ಐಕ್ ಬೋರ್ತಿನ ಒಂಜಿ ದೇವರು ಅಂಚಿಂದ ಒಂಜಿ ಶಕ್ತಿನ ಅಂಚಿಂದ ಮನುಷ್ಯನ ದೇವರ ಲೆಕ್ಕಂದ್ರೆ ಮನುಷ್ಯನ ಜಯಂತ್ ಶೆಟ್ಟನ್ನು ಕೊರಿಯರು ಅಂಚನೆ ಐತ ಒಟ್ಟಿಗೂ ಪೂರ ಇಂಚ ಕಮಿಟಿ ರಚನೆ ಪುರ ಆಂಡು ಪೊರ್ಲುಡ ಆಂಡು ಆ ಕಮಿಟಿಲ ಅಂಚ 2 ವರ್ಷದ నుంచి ಐತ ಒಂದು ಕೆಲಸ ಪುರ ಆ ಒಂದು ಎಂಗ್ಲು ಕೊರೋನಾ ಟೈಮ್ಲ ಆ ಟೈಮ್ಲ ಎಂಗ್ಲು ದಾಲ ಉಂತಾದಿಜ ಕೆಲಸ ಅವು ಮಾತೆಲ್ಲ ಗೊತ್ತಿತ್ತಿನ ವಿಷಯ ಆ ನಡುಟ್ಲ ಎಂಕ್ಲು ಈ ಮಾರ್ಚ್ 20ನೇ ವಿಷಯಡು ಅವೇನು ಒಂಜಿ ಸಾನ್ನಿಧ್ಯ ಕೆಲಸ ಮಣ್ಣು ಮಲ್ತ ಆ ಟೈಮ್ಲ ಐದು ಬೊಕ್ಕ ಐತೆ ಕೆಲಸ ಪೂರ ಸುತ್ತುಪಾಳಿದವಡು ಎದುರ್ದ ದ್ವಾರ ಅವಡು ಒಂಜಿ ಕೆಲಸ ಎತ್ತಿ ನಾವು ನಿಂಗ್ಲು ಬಾಕಿದೀವಿ ಅಂದೆ ಪೊರ್ಲುಡು ಅವೇನು ಮಲ್ತದು ಇನ್ನಿತ್ತ ದಿನೊಟ್ಟು ಆ ಒಡೆಯನ ಕೆಲಸ ಮರ 30 ತಾರೀಕು ಬೊಕ್ಕ ಶುರು ಆಗ್ತದೆ ಪೊರ್ಲುಡಾನ್ ಬಂದರೆ ಮುಲ್ಪದ ಜೀರ್ಣೋದ್ಧಾರ ಸಮಿತಿದ ಮುಂಬೈ ಸಮಿತಿಡ್ಲ ಕೆಲಸ ಮಲ್ತೊಂದು ಐತ ಒಟ್ಟಿಗೂ ವಿಶೇಷವಾದ ಪೂನದ ಬಂಟರ ಸಂಘನ ಎಂಚ ಕಟ್ಟೋಲಿ ಬಂದು ಇಡೀ ಲೋಕಗೊಂಜಿ ತೋಜಾದು ಕೊಡ್ತೀನಿ ಅಂಚಿತ್ತಿನ ಒಂಜಿ ಎಡ್ಡ ಸಂಘಟಕ್ಕೆ ಎಡ್ಡ ಪಾತ್ರ ಕತ್ತಲ ಮಲ್ಪನ ಅಂಚಿತ್ತಿನ ಸಂತೋಷ್ ಶೆಟ್ಟಿ ನಮ್ಮೊಟ್ಟಿಗುಳ್ಳರು ಸಂತೋಷಣ್ಣ ನಿಕಲ ಮಾತಾಡ ಬರೋದು ಮೋಕೆ ಎದುಕೊಂಡೊಂದು ಸಂತೋಷಣ್ಣ ಈ ಒಂದು ಕ್ಷೇತ್ರದ ಮಹಾಲಿಂಗೇಶ್ವರ ಕ್ಷೇತ್ರ ಭಾರಿ ಪುರಾತನವಾಯಿನ ಕ್ಷೇತ್ರ ಬಹಳ ಕಾಲೋಡು ಅಜೀರ್ಣಾವಸ್ಥೆ ಇಡುತ್ತನು ಮಾತೆಕ್ಕಲ ಪನ್ಪಿರಿಗೆ ಕಾಲ ಒದಗದು ಬರೋಡು ಹಿರೇಕಡೆ ಪನ್ಲೆಕ್ಕನೆ ಕಾಸುತ್ತನ ಕಾಸಿಗೆ ಬರೋ ಆಪುಜಿ ಅಂಚಿತ್ತಿನ ಕಾಲ ಗಟ್ಟೋಡು ಎನ್ನ ತಿದಮೇರು ಜಯಂತ್ ಶೆಟ್ಟಿಗೆ ಈಶ್ವರ ದೇಹರು ಒಂಜಿ ಬುದ್ಧಿನ್ಲ ಶಕ್ತಿನ್ಲ ಕೊಡ್ತೀರು ದಯಾನಂದನ್ನೇ ಹೆಜೆ ಮಾಡಿದ ಐಕ್ ಒಂಜಿ ನೇತೃತ್ವವನ್ನು ವಹಿಸಾಯರು ಒಂದು ಪನ್ಪಿರತೆ ಎಂಜ ಯೋಗ ಭಾಗ್ಯ ಬಕ್ಕ ಯೋಗ್ಯತೆ ಒಂದು ಮಾತ ಒಟ್ಟುಗುಂಡ ಮಾತ್ರ ಓಲ ಒಂಜಿ ಪುಣ್ಯ ಕೆಲಸವನ್ನು ಮಲ್ಪೊಲಿ ಬಂಡದ್ದು ಅಂಚಿತ್ತಿನ ಕಾಲ ಗಟ್ಟುಡು ಊರ್ದಗಲ್ನ ಸಹಕಾರ್ಯ ದಾನಿಲ್ನ ಸಹಕಾರ್ಯ ದೈವ ದೇವರನ್ನ ಎರೆಗೆ ಭಕ್ತಿರುಲ್ಲರ ಅಕಲ್ನ ಸಹಕಾರ್ಯ ಈ ಹಿಂದೂ ಧರ್ಮದ ರಕ್ಷಣೆಗೆ ಕಟಿಬದ್ಧವಾದ ಪೆಜ ಮಾಡಿದ ನಾಗರಿಕರು ಪೆಜ ಮಾಡಿದ ಈ ಊರ್ದಕುಲು ಅಂಚನೆ ಈ ಪೆಜ ಮಾಡಿದ ಒಡೆಯನ ಭಕ್ತರು ಮಾತ ಒಟ್ಟು ಕೂಡುದು ದೈವ ಸಂಕಲ್ಪ ಮಲ್ತೊಂದು ಈ ಒಂಜಿ ಪೊರ್ಲುದ ಜಾಗನ ಪುನರುತ್ಥಾನ ಮಲ್ಪೋಡು ಬಣ್ಣಂದು ಎನ್ನಿನ ಪ್ರಕಾರ ಎಂಕುಲು ಪೂನೋಡ್ದು ಬೊಂಬಾಯ್ದು ಮಾತಿರಲ್ಲ ಆ ಕಾಲ ಗಟ್ಟುಡು ಕೆಲವು ಸರಿ ಕಿಂಜ ವಿಷಯಲು ಮತಭೇದಲು ಇತ್ತಿನಿಂದ ಆಂಡಲ ದೈವಾನುಗ್ರಹ ಇತ್ತಿನಿಟ್ಟ ಹತ್ರ ಮಾತ ಒಟ್ಟು ಮಲ್ತೊಂದು ಇನಿಕ್ ಅನಗ ಆ ಪೊರ್ಲುದ ಬ್ರಹ್ಮಕಲಶೋತ್ಸವ ಇನಿ ಒಂಜಿ ವಾರೋಡ್ದುಂಚಿ ದೇವರನ ಪೂಜೆಲು ಉಪ್ಪು ನಾಗ ಮಂಡಲ ಉಪ್ಪು ಅತ್ ಬೇತೆ ಬೇತೆ ಸಾನ್ನಿಧ್ಯಡು ಬಾರಿ ಎಡ್ಡೆ ಕೆಲಸ ಬೋಲ ಆಂಡ್ ಈ ಎಡ್ಡೆ ಕೆಲಸ ಆಯ್ನಿಟ್ಟ ಅದ್ರ 16 ವರ್ಷ ಕಡೆ ಪನ್ಲೆಕ್ಕನೆ ಈ ಬ್ರಹ್ಮಕಲಶನ ಬ್ರಹ್ಮಮಂಡಲನ ಪುರ ಮಲ್ತೊಂದು ಪುನಂಚಿನ ಕಾಲಘಟ್ಟ ಇನಿ ಹೂವೇ ಒಂಜಿ ಊರು ಎಂಚ ಒಂದೊಂದು ಪನ್ನಾಗ ಆ ಊರ್ದ ಶಾಲೆ ಎಂಚ ಆ ಊರ್ದ ದೇವಸ್ಥಾನ ಎಂಚ ಅಂದು ಪನ್ಪಿರಿಗೆ ಒರಿ ವ್ಯಕ್ತಿ ಎಂಚ ಅಂದು ಕೆನ್ನಾಗ ಆಯ್ನೊಟ್ಟು ಗುತ್ತಿನ ಜನಕುಲು ಎಂಚ ಅಂದು ತೆರೆಯೋನಾಗ ಆ ವ್ಯಕ್ತಿ ಎಂಚ ಅಂದು ಪನೋಲಿಗೆ ಇನಿ ಬಾರಿ ಪೊರ್ಲುಡು 2 ಕೋಟಿದ ವೆಚ್ಚಡು ದೇವರನ್ನ
ಅವು ಮನುಷ್ಯ ಮಲ್ಪುನತ್ತು ದೇವರು ಕೊರ್ನೇನು ದೇವರಿಗೆ ಅರ್ಪಣೆ ಮಲ್ಪುನು ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿರೆ ಎಂಬಂತೆ ನಮ್ಮ ಖಾಲಿ ನೆಪ ಮಾತ್ರ ನಮ್ಮ ನೆವನ ಮಾತ್ರ ಅಂದು ಪನೊಲಿ ಆರು ಕೊರ್ಜೆರಡ ಅವು ಆರೋಗ್ಯಪ್ಪು ಬುದ್ಧಿಪ್ಪು ಶಕ್ತಿಪ್ಪು ಅತ್ತು ಹಣ ಕಾಸು ಸಂಪಾದನೆ ಒಂದು ಮಾತ ಒಡೆಯನ ಆಸ್ತಿಂದ್ಯಾನೆನ್ನುವೆ ಆರು ಎರೆಗಾಂಡಲ ಕೊರಿಯರಿಂದಾಂಡ ಐಟ್ ಕೆಲವು ಸಮಾಜಮುಖಿ ಚಿಂತನೆ ದೊಟ್ಟುಗು ದೈವಭಕ್ತಿ ದೊಟ್ಟುಗು ದುಂಬು ಬತ್ತದು ಇಂಚಿನ ಬಾರಿ ಪೊರ್ಲುದ ದೇವಸ್ಥಾನ ಮೂಲ ನಿರ್ಮಾಣ ಆದ ಹಿರಿಯರ್ನಗಲ್ನ ಬೊಕ್ಕ ಕಿರಿಯರ್ನಗಲೆನ್ನ ಮಾತ ಸಮಾಜ ಬಾಂಧವರನ್ನು ಜಾತಿ ಪರಜಾತಿಯಿಂದ ಮಾತ ಸಮಾಜ ಬಾಂಧವರನ್ನು ಒಟ್ಟು ಮಲ್ತೊಂದು ಇನ್ನು ನಿರ್ವಿಘ್ನವಾದ ಈ ಕೆಲಸ ಈ ಆತನಿನಿತ ಯಾನು ಐಕಾತ್ರ ಈ ಸಮಿತಿನ ಜೀರ್ಣೋದ್ಧಾರ ಸಮಿತಿ ಅಂಚನೆ ಆಯ್ತು ಆಡಳಿತ ಮುಕ್ತೇಶ್ವರನಗಲಿನ ಅಭಿನಂದನೆಲ್ಲ ಮಲ್ತೊಂದುಲ್ಲ ಅಂಚನೆ ಮಾತ್ರೆಗಳ ಪರಮಾತ್ಮೆ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಶಾಂತಿ ಮುಲ್ತ ಅರ್ಚಕವೃಂದೆಲ್ಲ ಅಂಚನೆ ಅಕಲ್ನ ಸಂಪೂರ್ಣ ಸಹಭಾಗಿತ್ವ ಕಾಸಿಡ್ದ ಒಟ್ಟುಗು ಕೆಲವು ಕೋಟಿ ಖಾಲಿ ಪೂಜೆ ಮಾತ್ರ ಅಂಚೆ ಮೂಲ ಇತ್ತೊಟ್ಟು ಧನಸಾಯನ ಮಲ್ತೊಂದುತ್ತಾರೆ ಅಂಚಾದುಪ್ಪನಾಗ ಆ ದೇವರು ಮಾತ್ರೆಗಳ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಶಾಂತಿನ ಕೊರ್ದು ನಾನಾತ ಸಮಾಜಮುಖಿ ಚಿಂತನೆ ದೊಟ್ಟುಗ ಕೆಲಸ ಮಲ್ಪನ ಶಕ್ತಿನ ಆ ಮಹಾಲಿಂಗೇಶ್ವರಿ ಒಡೆ ಕೊರಡು ಬಂಡದು ಯಾನು ಕೈ ಮುಗಿದು ವಿನಂತಿ ಮಲ್ತೊಂದುಲ್ಲ ಎನ್ನಸು ಶಂಕರ ಶ್ರೀಗಿರಿ ನಾಥ ಪ್ರಭು शंकर श्रीगिरी नाथ प्रभु के शंकर श्रीगिरी नाथ प्रभु के नृत्य विराजित चित्र सभा में शंकर श्रीगिरी नाथ प्रभु के नृत्य विराजित चित्र सभा में शंकर श्रीगिरी नाथ प्रभु के नृत्य विराजित चित्र सभा में शंकर श्रीगिरी नाथ प्रभु के नृत्य विराजित चित्र सभा में शंकर श्रीगिरी नाथ प्रभु ಅಂದರೆ ತೆರಿದಿನ ಕುಲ್ಪನ್ಪೇರು ನರಮಾನಿ ಬೆಂದಿನ ಕಾಸಿಡು ಕಮೈಡು ಕಾಲು ಬಾಗಾಂಡಲ ಸಮಾಜಗೂ ಬೋಡಾದು ದೇವತಾ ಕಾರ್ಯಾಲಯಗೆ ಐನು ಗಲಸಿನಿಂದಾಂಡ ಆ ಬದುಕಿನ ಒಂಜಿ ಸಾರ್ಥಕತೆ ತಿಕ್ಕೊಂಡ್ಗೆ ಅಂಚಿತ್ರ ಒಂಜಾತು ಜನಕ್ಕೂ ಇನ್ನಿಕಲ ನಮ್ಮ ನಡುಟ್ಲೇರು ಅಂಚಾತ್ರನೇ ನಮ್ಮ ತುಳುನಾಡದ ದೈವ ದೇವಸ್ಥಾನದಲ್ಲಿ ಇನ್ನಿಕನಗ ಪೊರ್ಲಗಂಟಡಿ ಜೀರ್ಣೋದ್ಧಾರ ಅದು ಬ್ರಹ್ಮಕಲಶಂತು ಒಂದು ಬಂದಲೆ ಇನ್ನು ಈ ಪಾತ್ರ ಮುಲ್ಪದಾಯ ಪನ್ನೊಂದಲೆ ಪಂಡ ಈ ಪೆಜ ಮಾಡಿದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರದ ಈ ಪೊರ್ತುಡ್ಲ ಮಲ್ಲ ಮಟ್ಟದ ಸಹಕಾರ ನಮ್ಮ ಜಯಂತ್ ಶೆಟ್ನಂಡು ಜೀರ್ಣೋದ್ಧಾರ ಸಮಿತಿದ ಗುರುಕಾರ್ಯಾದಿತ್ತೊಂದು ತಾನು ಮಲ್ಪನ ಬೇರೆದ ಒಟ್ಟುಗು ಈ ಒಂಜಿ ದೇವಲ್ಯದ ಈ ಜೀರ್ಣೋದ್ಧಾರದ ಪಿರಡ್ಲ ಮಲ್ಲ ಬೆನ್ಪಟ್ಟನ್ನು ಮಲ್ತೊಂದು ಬೇತೆ ಬೇತೆ ದಾನಿನ ಕಲೆಯನ್ನು ನಾಡೊಂದು ಅಂಚನೆ ಮಾತ ಕೆಲಸನ ಪೊರ್ಲು ನಳಪದ ಕೊಡ್ತೀನಿ ಚಿತ್ತಿನ ಜಯಂತ್ ಶೆಟ್ಟಿ ತನ್ನ ಮೊಟ್ಟುಗುಲೇರು ಅರಡಕೇನ್ಗ ಮುಲ್ಪದ ವಿಚಾರ ಒಂದೊಂದು ಎಂಗಲ್ನ ಕಿಂಜ ಊರು ಪೆಜ ಮಾಡಿ ಅಂಡ ನೆಟ್ ಈ ದೇವಸ್ಥಾನ ಪೂರ ಹಾಲು ಬೂರ್ದು ಬೂರ್ನ ಪರಿಸ್ಥಿತಿ ಇತ್ತಂಡು ಅವನು ಉದ್ಧಾರ ಮಲ್ಪಡೊಂದು ಮೀಟಿಂಗ್ ಮಲ್ಪನ ಯಾರು ದುಂಬರೊಂದು ಇತ್ತಿಜೇರು ಐಕಾತ್ರ ಪೂನೋ ಬರ್ತದೆ ನಾನು ಒಂಜಿ ಜೀರ್ಣೋದ್ಧಾರ ಕಮಿಟಿದ ಅಧ್ಯಕ್ಷ ಅವಡು ಬನ್ನಕ್ಕೆ ನಾನು ಒಪ್ಪಿದ್ದೀನಿ ಅಂಡೆ ಏನಾಗಲಿ ಕೆಲವು ಒಂದು ಬಂತೇನೆ ಪಾಯಿಂಟ್ ನಿಖಲು ಎರಡಲ್ಲ ಡೊನೇಷನ್ ಕ್ಯಾಂಡ್ರೆ ಬಲ್ಲಿಂದು ಖಾಲಿ ಪೆಜೆ ಮಾಡಿ ಊರ್ದಕ್ಕಲಿಗೆ ಎರೆ ಸಂಬಂಧಪಟ್ಟದನ್ನ ಆಕಳ ಮಾತ್ರ ಡೊನೇಷನ್ಗೆ ನೋಡು ಇದು ಮಾತ್ರ ಒಂದು ರಿಸೀಟ್ ಬುಕ್ ತುಂಬ ಒಪ್ಪಿನಿ ಡೊನೇಷನ್ಗೆ ಅವೇನಾಗಲಿ ಮಲ್ದಜ ಖಾಲಿ ಸರ್ಕಾರ ಅಂತ ಕಾಸು ಕೊಡ್ತಾನೆ ಬಕ್ಕ ಒಂಜಿ ಎಗ್ಗಡು ಒಂಜಿ 25 ಲಕ್ಷ ಕೊಡ್ತದೆ ಬಕ್ಕ ಹೆಂಗಲ್ಲ ಪೆಜೆ ಮಾಡಿ ಊರ್ದಾಗಲ್ಲೇ ಕಾಸು ಒಂಜಿ 2-3 ಕೋಟಿ ವೆನಕ್ಕೆ ಜಮಾ ಒಂದು ಖರ್ಚು ಆತಂದು ಒಟ್ಟಾದೈತೆ ಬ್ರಹ್ಮಕಲಶ ಮಲ್ಪನ ಹೆಂಗೆ ಕ್ಲಿಯರ್ ಬಂತ ₹1 ಏರಲ್ಲ ಬ್ಯಾಲೆನ್ಸ್ ಬೇರೆ ಬಲ್ಲಿಂದು ಆ ಲೆಕ್ಕ ದಾಲ ಏರ್ಲ ಪನಾಡು ಈ ದೇವಸ್ಥಾನದ ಕೆಲಸ ಮಾಡ್ತಾನೆ ಕಾಸು ತಿಕ್ಕದು ಜಿಂದು ಬಂದು ಅವು ಎನ್ನ ಜುಮ್ಮವಾರಿ ಬಂತ ಎನ್ನಾಗೆಲ್ಲ ಕ್ಲಿಯರ್ ವ್ಯವಹಾರ ದೀಪಿನ ಅಂಚ ಏನಿ ಬ್ರಹ್ಮಕಲಶ ಭಾರಿ ಗೌಜಿಡ ಆತನ ಭಾರಿ ಸಂತೋಷ ಧರ್ಮಸ್ಥಳ ಹೆಗ್ಗಡಲ ವೈದ್ಯರು ಪುತ್ತಿಗೆ ಸ್ವಾಮಿಲ್ಲ ವೈದ್ಯರು
ಮೇರೆಗೆ ಅವು ಭಾರಿ ಇಂಟ್ರೆಸ್ಟ್ ಸುರುದಿಚ್ಚಿ ಎಲ್ಲ ಊರ್ದವು ದೇವಸ್ಥಾನ ಒಂದು ಮಲ್ಪೊಡೆ ಅವು ಇಂದೊಂದು ಚಾನ್ಸ್ ತಿಕ್ಕಂಡತ ಅದಕ್ಕೆ ಸುರು ಆತ ಸಪೋರ್ಟ್ ಇತ್ತಿಜ್ಜಿ ಬಟ್ ಚಂದ ಪಕ್ಕ ಮೇರ್ನ ಹಠ ಜೋರಿತ್ತು ಅವು ಏನೈಕ್ ಒಂದು ದಾಲಾಂಡೆಲ್ಲ ಸಪೋರ್ಟ್ ಮಲ್ಪೊಡೆ ಅಂತ ಊರಲ್ಲಮ್ಮ ಎನ್ನ ಊರು ಕುಂದಾಪುರ ಹಾಂ ಹಾಂ ಪಂಡ ಅರೆಗೆ ಆತು ಮನೆ ಪಂಡ ಅರೆಗೆ ಆತು ಒಂದು ಮಂಡೇಡು ಒಂದು ದೇವಸ್ಥಾನದನೆ ಬಕ್ಕಲ್ಲ ಕೆಲಸ ಶುರುವಾಗಿ ಬಕ್ಕಲ್ಲ ಅರೆಗೆ ಅವ್ವೆ नाथ प्रभु के शंकर श्री गिरि नाथ प्रभु के